असतोम सद्गमय तमसोम ज्योतिर्गमय मृत्योर्म अमृतंगमय ओम ಸಭಾ ವೇದಿಕೆಡು ಬೈದಿನ ಮಾತನಾಡಿಕೊಂಡು ಐದು ಪಕ್ಕ ಜೋಕಲ್ನ असतोम सद्गमय तमसोम ज्योतिर्गमय मृत्योर्म अमृतंगमय ओम शांति शांति असतोमा सद्गमय तमसोमा ज्योतिर्गमय मृत्योर्मा अमृतंगमय ಸೋಮನಾಥ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನಂಚಿನ ಶ್ರೀ ಸೂರ್ಯನಾರಾಯಣ ಹೊಳ್ಳ ಇಂಬೆರೆಗೆ 25 ವರ್ಷದ ಈ ಒಂಜಿ ಬೊಳ್ಳಿ ಪರ್ಬದ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಗುರುದತ್ ಬತ್ತದ ಶ್ರೀ ಸೂರ್ಯನಾರಾಯಣ ಹೊಳ್ಳ ಬೇರೆನು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಂತೊಂದುಲ್ಲ. ದೀಪ ಪ್ರಜ್ವಲನ ಮಂಚಿನ ಶ್ರೀ ಸೂರ್ಯನಾರಾಯಣ ಹೊಳ್ಳ ಈ ಒಂಜಿ ಸಭಾ ವೇದಿಕೆದ ರಡ್ಡು ಇತನುಡಿಲಿನ ಪಣದು ವಿನಂತಿ ಮಂತೊಂದುಲ್ಲ. ಈ ಸಾಧ್ಯ ಹಿಡ್ದ ಇಂಚಿ ಪೋವೊಂದುಳ್ಳೆ ಸುಮಾರು ಹಿಡ್ದಿಲ್ಲ ಒಂಜಿ 35 ವರ್ಷದ ಇಂಚಿಲ ಪೋವೊಂದುಳ್ಳೆ ಪೋಂದು ಪುನಗ ಪ್ರಾರಂಭ ಮೂಳುದ ಆಲ ಇತ್ತೀಜಿ ಅಂಚಿನ ಸಂದರ್ಭಡ್ ಮುಳ್ತಾಕಳ ಮಾತ ಒಂಜಿ ಸೇರ್ದು ಒಗ್ಗಟ್ಟು ಸೇರ್ದು ಐನು ಪಕ್ಕ ಕೊರಗಜ್ಜ ಈ ಕಟ್ಟೆಯನ್ನು ಮಲ್ತದೆ ಆಕಳೆ ನಾವು ಒಂಜಿ ಪೂಜೆಯನ್ನು ಮಲ್ತದೆ ಶ್ರದ್ಧಾವತ್ತಿದ್ದಾರ ಮಲ್ತದೆ ದಿನೇ ದಿನೇ ಮಲ್ತದೆ ಅಭಿವೃದ್ಧಿ ಮಲ್ತೊಂದು ಉತ್ತುನೆಯನ್ನು ಕೂದು ಎಂಕ ಭಾರಿ ಸಂತೋಷ ಆಗ್ತದೆ. ಈ ಕಾರ್ಯಕ್ರಮದ 25ನೇ ವರ್ಷದ ಸಿಲ್ವರ್ ಜುಬಿಲಿ ಕೊಡ್ಪಣೆ ಆಯ್ತಾ ಒಂಜಿ ಆಚರಣೆಗೋಸ್ಕರ ಇನ್ನಿತ ದಿನ ಎನ್ನನು ದೀಪ ಪ್ರಜ್ವಲನ ಮಲ್ಪರೆ ಎಂದಿಲ್ಲಿತ್ತಿದೆ ಸಂತೋಷ ಆಪುಂಡು ಬಂದ ಈ ಕೊರಗಜ್ಜಲ ಕುಳಿಗಜ್ಜಲ ಮಾತ ಈಶ್ವರ ದೈವ ಸಂಭೂತ ಶಿವ ಸಂಭೂತ ಆಯ್ತಿ ಒಂಜಿ ಶಕ್ತಿಲು ಆ ಶಕ್ತಿಲೇನು ಎಂಕ್ ಒಂಜಿ ರೆಡ್ ಬಾತಿಯರ ಬದಿಯರ ನಿಕ್ಲ ಅನುಕೂಲ ಮಲ್ತ ಕೊರಿಯರಿಂದ ಬಂದು ಭಾರಿ ಸಂತೋಷ ಆಪುಂಡು. ಪ್ರಾರಂಭದ ದೀಪ ಪ್ರಜ್ವಲನ ಮಲ್ಪಣಿ ಬಂಡ ಈ ಕಲಿಯುಗಡು ನಂಕ್ಲೆ ಎಂಕ್ಲೆಗೆ ಮಾತೆರಗಲ ಕಣ್ಣುಗೆ ತೋಜನ್ ಜಿಪ್ಪಿ ದೇವರ ಬಂಡ ಅಗ್ನಿಲ ನಾಗೆಲ ಐಟ್ ನಮ್ಮ ಇತ್ತೆ ದೀಪನ ಪ್ರಜ್ವಲನೆ ಮಲ್ತದೆ ಆ ದೀಪಡು ದೇವರನ್ನು ತೂದು ಅಂಚನೆ ಈ ದೀಪ ಶಾಶ್ವತವಾದ ಬೆಳಗಂದುಪ್ಪಡು ಆಯ್ನಾತ್ ಒವ್ವಾಂಡಲ ಒಂಜಿ ರೂಪಡು ಬೆಳಗಂದುಪ್ಪಡು ಅಂಚನೆ ಈ ಕ್ಷೇತ್ರಲ ಒತ್ತು ಮಾತೆರೆಗಳ ಬೋಡಿಂಚಿತ್ತಿ ವ್ಯವಸ್ಥೆಯನ್ನು ಮಾತ ಅಂಚೆ ಬಂಡ ಅಕ್ಲೆಕ್ಕಲ ಅಭೀಷ್ಟನ ಮಾತ ನೆರವೇರಿಸಿ ಕೊರದು ಅಕ್ಲೆನ ರಕ್ಷಣೆ ಮಲ್ಪಡು ಅಂತ ಬಂದು ಪಣ್ಪೆಯನ್ನು ಬೊಕ ಪಣ್ಪುನಿ ಬಂಡ ವಿಶೇಷವಾದ ಪಣ್ಪುನಿ ಉಂಡ ಕೋಡೆ ಮುರಾಣಿ ದೇವಸ್ಥಾನಕ್ಕೆ ಬರ್ತದೆ ಒಂಜಿ ಬೊಳ್ಳಿದ ಮುಟ್ಟಳೆ ಅಂಚ ಬೊಳ್ಳಿದ ಕೆಲವು ಪರಿಸರ ಸಾಮಗ್ರಿಯನ್ನು ಮಾತ ಕೊಂಡು ಬರ್ತದೆ ಅವಳು ದೇವರಿಗೆ ಅರ್ಪಣೆ ದೇವರ ಸನ್ನಿಧಿ ದೀದು ದೇವರ ದರ್ಶನ ಮಲ್ಪಾದನಿಕಲು ಮೆರವಣಿಗೆ ಕೊಂಡತ್ತಾರೆ ಅಂಚನೆ ಯಾನ ಎನ್ನ ಅಭೀಷ್ಟನ ಆನಿಯ ಪಂಟ್ಯಾನ್ ನನ್ನ ಕೆಲವು ವರ್ಷಡ್ ಒಂಜಿ 2 ವರ್ಷಡ್ ಮಾತೆರ್ಲ ಒಂಜಿ ಸಹಕಾರಡ್ ಆ ಬೆಳ್ಳಿದ ಮುಟ್ಟಳೆದ ಅಂಚನೆ ಮಲ್ತಿ ಲೆಕ್ಕನೆ ನಿಕಲ ಶಕ್ತ್ಯಾನುಸಾರ ಮಾತ ಒಟ್ಟು ಸೇರಿದು ಕಾಣಿಕೆಯನ್ನು ಕೊರದು ಆ ಬೆಳ್ಳಿದ ಮುಟ್ಟೆಯನ್ನು ಬಂಗಾರದ ಮುಟ್ಟಳೆ ಆದ ಪರಿವರ್ತನೆ ಮಲ್ಪೆರೆ ನಿಕಲೆಗೆ ಮಾತೆರ್ಗಳ ಚೈತನ್ಯ ಕೊರಡು ಶಕ್ತಿ ಕೊರಡು ಭಾಗ್ಯ ಕೊರಡು ಆ ಅವಕಾಶನ ಕೊರಡು ಅಂದು ದೇವರಡ ನಟ್ಟೊಣ್ಮೆ ಅಂಚನೆ ಎಂಕಿನೇ ಪೂಜೆ ಕೆಲವು ಉಂಡವಳು ವಿಶೇಷ ಪೂಜೆ ಆಯ ಕಾರಣ ಯಾನೈತೆ ಪೋವಡು ಮಾತಾ ರೆಡಿ ಮಲ್ತದ್ದು ಬರ್ತೇನೆ ಆಯ ಕಾರಣ ಎಂಕ್ ಈ ಇಡೆ ಬರ್ತದೆ ರಡ್ಡು ಪಾತಿಯರ ಪರಿಯರೆ ಎಂಕಲ ಅವಕಾಶ ಮಲ್ತದ್ದು ಕೊರ್ಕ್ಯಾರೆ ಅವ ಕಾರಣ ಸಮಿತಿ ದೇಗಳ ಮಾತೆರ ಮಾದ ಭಕ್ತ ಒಂದೆರೆಗಳಿಗಳ ಯಾನು ಚಿರಋಣಿಯಾದ ಎನ್ನ ನಮಸ್ಕಾರ ಮನಸಾರೆ ಸ್ಮರಿಸುವಂತು ಈತ ಕಾರ್ಯಕ್ರಮನ ಪ್ರಾರ್ಥನದ ಮೂಲಕ ಶುರು ಮಲ್ಪೆರೊಲ್ಲೆರು ಸಮಿತಿದ ಸದಸ್ಯರಾಯಿನ ಮಹೇಶ್ ಕೊಲ್ಯ ಏಕದಂತಂ ದ್ವಿತೀಯಕಂ ತೃತೀಯಂ ಕೃಷ್ಣಪಿಂಗಾಕ್ಷಂ ಗಜವಕ್ತ್ರಂ ಚತುರ್ದಕಂ
लंबोदरं पंचमं च षष्ठं विकटमेव च सप्तमं विघ्नराजेन्द्रं धूम्रवर्णं तथाष्टमं नवमं बालचन्द्रं च दशमं तु विनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसञ्जय पटे नरः न च विघ्नभयं तस्य सर्वसिद्धिकरं प्रभो ಸೋಮನಾಥನ ಮನ್ನಡು ನೆಲೆಯಾಯಿನ ಇರುವೆರು ಸತ್ಯಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ದ್ವಾರಕಾನಗರಡು ಭಕ್ತರೇ ಬುಲಿಪುಗು ಬೆರಿಸಾಯವಂತುದು ಕಾಪುನ ಸತ್ಯಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಶಿವನ ಅಂಶುಡು ಉದಿತಿನ ಇರುವೆರು ಕಷ್ಟದ ಬಾದೆನು ನೀಗದು ಕೊರ್ಲೆಯೇ ಇರುವೆರು ಸತ್ಯಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಕಟ್ಟೆಡು ದಿನ ನಿತ್ಯ ಪೂನೀರು ಬಾಜಲು ಭಕ್ತರು ಭಕ್ತಿಡು ಸೇವೆನು ಕೈ ಕೊನುನ ಕಾಪುನ ದೈವಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಸಂಕ್ರಾಂತಿದ ಸೇವೆ ಅಜ್ಜಗ್ ಹಗೇಲಿ ಸೇವೆ ಮಂತ್ರಗುಳಿ ಗಜ್ಜಗ್ ತಾರಾಯಿದ ಸೇವೆ ಸತ್ಯದ ತುಡರಲಿ ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಸೋಮನಾಥನ ಮನ್ನಡು ನೆಲೆಯಾಯಿನ ಇರುವೆರು ಸತ್ಯಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ದ್ವಾರಕಾನಗರಡು ಭಕ್ತರೇ ಬುಲಿಪುಗು ಬೆರಿಸಾಯವಂತುದು ಕಾಪುನ ಸತ್ಯಲು ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಸ್ವಾಮಿ ಕೊರಗಜ್ಜ ಮಂತ್ರಗುಳಿ ಗಜ್ಜ ಗುಳಿಗ ಕೊರಗಜ್ಜನ ಪದನ್ನು ಬರೆದು ಈ ಒಂಜಿ ಪ್ರಾರ್ಥನದ ಮೂಲಕ ಮಲ್ತಿನಂಜಿ ಶನಿವಾರ ಗುಳಿಗೆ ಬಕ್ಕ ಕೊರಗಜ್ಜ ದೈವದ ಕೋಲಾಸ ನಡೆತಂಡು ಅಂಚನೆಕಲ್ ಸಮಿತಿಕಲ್ 3 ದಿನ ಸಭಾ ಕಾರ್ಯಕ್ರಮ ಅಟೆಂಡ್ ಮಾಡ್ಬೋಡೊಂದು ನಿರ್ಧಾರ ಮಂತಿತ್ತ ಕೋಡಲ ಬಾರಿ ಪೊರ್ಲುಡೆ ಒಂಜಿ ಗಣ್ಯರ್ನ ಉಪಸ್ಥಿತಿಡು ಸಭಾ ಕಾರ್ಯಕ್ರಮ ನಡೆತಂಡು ಅಂಚನೆ ಇನಿ ಒಂಜಿ ಸಭಾ ಕಾರ್ಯಕ್ರಮ ಈ ಸಭಾ ಕಾರ್ಯಕ್ರಮದ ವಿಶೇಷತೆ ಪಂಡ ತಲಪಾಡಿ ಹಿಡಿದು ತೊಕ್ಕೊಟ್ಟು ಮುಟ್ಟ ಉಳ್ಳಾಲದ ದೇರ್ಲಕಟ್ಟೆ ಮುಟ್ಟ ಏತ್ ಸಂಘ ಸಂಸ್ಥೆ ದೈವಸ್ಥಾನ ಭಜನ ಮಂದಿರ ಉಂಡು ಆಯ್ತಾ ಮಾತಾ ಅಧ್ಯಕ್ಷರು ಲೆತ್ತದು ಇನ್ನೊಂಜಿ ಗೌರವ ಸಮರ್ಪಣಾ ಕಾರ್ಯಕ್ರಮ ಅಕಲ್ ಅತಿಥಿನ ಅಕ್ಲತ್ ದಾಯಪಂಡ ನಮ್ಮ ಕರಿನ ಮೂತಿಂಗಳಂಚ ಈ ಒಂಜಿ ಇಂಚಿನೊಂಜಿ ಕಾರ್ಯಕ್ರಮ ಏತ್ ಭಂಗ ಬೈದೇನ ಅಂಚನೆ ಮುಖ ಪೂರ ಅಂಚ ಭಂಗ ಬೈದಿನಕಲಿ ದಾಯಪಂಡ ಪೂರ ಅಧ್ಯಕ್ಷರ್ಲ ಈ ಒಂಜಿ ವೇದಿಕರು ಉಳ್ಳೇರು ಎಂಕಲ್ಲ ಪ್ರೀತಿದ ಲೆಪ್ಪಗು ಸರಿಯಾನ ಸಮಯಕ್ಕೆ ಬೈದೇರು ಅಕ್ಲಿನ ಸ್ವಾಗತ ಪುನಃ ನಮ್ಮ ಕರ್ತವ್ಯ ನಿಕ್ಲೆ ಮಾತು ತೆರಿಲಕ್ಕನೆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಾಡೋಂಡ ದೀಪ ಪ್ರಜ್ವಲನೆ ಅವೆಂಕಲು ಸೋಮೇಶ್ವರದ ಅರ್ಚಕರ ಸೂರ್ಯನಾರ ಒಲ್ಲ ಆರೆಗೆ ಕೊಡ್ದಿತ್ತಾರು ಬೇತೊಂಜಿ ಕಾರ್ಯಕ್ರಮ ಇತ್ತಿನಗೋಸ್ಕರ ಆರೆ ಕಡೆ ಬೇಗನೆ ಬತ್ತದು ಆ ಒಂಜಿ ದೀಪನ ಪ್ರಜ್ವಲನದು ಪೋದೇರು ನನ್ನ ದುಂಬಗ ಈ ಒಂಜಿ ವೇದಿಕೆ ಪುನಃ ಮಾತಾ ಅತಿಥಿನಗಳಿಗೆ ಸ್ವಾಗತ ಮನ್ಪುಣಂಜಿ ಎನ್ನ ಕರ್ತವ್ಯ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವರು ಹಿರಿಯರು ಮಾಜಿ ಮಂಗಳೂರು ಮಂಡಲ ಬಿಜೆಪಿ ಅಧ್ಯಕ್ಷರ ಚಂದ್ರಶೇಖರ್ ಉಚ್ಚಿಲ್ ನಮ್ಮ ಪ್ರೀತಿಗೆ ಲೆಪ್ಪು ಕೊಡ್ದು ಬೈದರು ಆರೆಗೆ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿದ ಬರೋದು ನಿಕ್ಲ ಮಾತಾಡ ಬರೋದು ಯಾರು ಊಡಲಿಂದ ಮೋಕೆ ತೆರೆದುಕೊಂಡು ಅವರಿಗೆ ಸ್ವಾಗತ ಬಂದಿಲ್ಲ ಆರೆಗೆ ನಾಗೇಶ್ ಗಟ್ಟಿ ಶ್ರೀಕೃಷ್ಣ ಭಜನ ಮಂದಿರದ ಸ್ಥಾಪಕ ಅಧ್ಯಕ್ಷರ ನಾಗೇಶ್ ಗಟ್ಟಿ ಮೇರೆ ಬರ್ತದೆ ಸಾಲು ಬೊಕ್ಕ ಸ್ಮರಣಿಗೊರ್ದಿ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ವಿನಂತಿ ಬಂದಿಲ್ಲ
ನಾಗೇಶ್ ಗಟ್ಟಿ ಮೇರೆಗೆ ಅಂಚನೆ ಈ ಒಂಜಿ ಮಿತ್ತ ಚವಾಡಿಡ್ ಮುಖ್ಯ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪಸ್ಥಿತಿಯುಳ್ಳರು ಚಿದಾನಂದ ರುಚಿಲ್ ಅಧ್ಯಕ್ಷರು ಮೂರೂರ ಬಾವಿ ಮಾಸಂಗ ಅಡ್ಕ ಆರೆಗ್ಲ ಯಾನ್ ಈ ಪೊರ್ತುಡು ಈ ಒಂಜಿ ಕಾರ್ಯಕ್ರಮಗ್ ಮೋಕೆಡ್ ಎದ್ಕೊಂಡು ಆರೆಗ್ ಸ್ವಾಗತ ಬಂದನುಲ್ಲ ಆರೆಗ್ ಮನೋಜ್ ಎಂಬರು ವೇದಿಕೆ ಮಿತ್ತ ಬತ್ತದ ಆರೆಗ್ ಸಾಲು ಬೊಕ್ಕ ಸ್ಮರಣಿಕೆ ಕೊರ್ದು ಗೌರವಿಸರೊಂದು ವಿನಂತಿ ಮಂತನುಲ್ಲ ನನ್ನೊಂಜಿ ಅತಿಥಿ ಆರ ಅತಿಥಿ ಪನ್ಪುಣಿಕ್ ನಮ್ಮ ಈ ಒಂಜಿ ಶ್ರೀಕೃಷ್ಣ ಭಜನ ಮಂದಿರ ಅವಡು ನಾಗಸ್ಥಾನ ಅವಡು ಈ ಒಂಜಿ ಕೊರಗಜನ ಸಮಿತಿ ಅವಡು ಐಕ್ ನಿರಂತರ ಎಂಗ್ಲೊಟ್ಟಿಗೆ ಸಂಪರ್ಕ ಪುನರ್ ನಮ್ಮ ಮೋಕೆದ ಶರಚಂದ್ರ ಗಟ್ಟಿ ಆರ್ಲ ನಮ್ಮ ಲೆಪ್ಪುಗು ಹೋಗೋರ್ದು ಬೈದೇರು ಆರೆಗ್ಲ ಯಾನ್ ಈ ಪೊರ್ತುಡು ಮೋಕೆಡದಕ್ಕೊಂದು ಸ್ವಾಗತ ಬಂದನುಲ್ಲ ಅವರಿಗೆ ರತನ್ ಗಟ್ಟಿ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೊರ್ದು ಗೌರವಿಸರು ವಿನಂತಿ ಬಂದನುಲ್ಲ ಅಂಚನೆ ನನ್ನೊಂಜಿ ಮುಖ್ಯ ಬೆನ್ನೀರು ಸುಂದರ ಆಚಾರ್ ಆರ್ಲ ನಮ್ಮ ಲೆಪ್ಪುಗು ಹೋಗೋರ್ದು ಬೈದೇರು ಆರೆಗ್ಲ ನಮ್ಮ ಈ ಪೊರ್ತುಡು ಎಂಕ್ಲ ಗುಲಿಕ ಕೊರಗ ಸೇವೆ ಸಮಿತಿ ಇವಾಗ ನಿಕ್ಲ ಮಾತಾಡ ಬರೋದು ಮೋಕೆಡದಕ್ಕೊಂದು ಸ್ವಾಗತ ಬಂದನುಲ್ಲ ಅವರಿಗೆ ಪ್ರದೀಪ್ ನಾಯ್ಕ್ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರದು ಗೌರವಿಸರು ವಿನಂತಿ ಬಂದನುಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಆರೆಗ್ ಯಾನ್ ಈ ಪೊರ್ತುಡು ಸ್ವಾಗತ ಬಂದನುಲ್ಲ ಆರೆಗ್ ಪ್ರದೀಪ್ ನಾಯ್ಕ್ ಮೇರು ವೇದಿಕೆ ಬತ್ತದು ಶರತ್ತನ್ನೇ ಎಂಚ ನಮ್ಮ ಈ ಮೂಜಿ ಸಾನ್ನಿಧ್ಯ ಸಾಕಾರ ಕೊರಪರಂಜ ದಿವಕರನೆಲ್ಲ ಆರು ನಿಜವಾದ ಈ ಒಂದು ವೇದಿಕೆದ ಭಿನ್ನತ್ ನಮ್ಮ ಮೂಜಿ ಸೇವಾ ಸಾನ್ನಿಧ್ಯದ ಒಂದು ಗೌರವ ಸಲಗಾರಿರು ತನು ಮನ ದನ ಮೂಜತಲ ಸಾಕಾರ ಮನ್ಪುಂಚಿನ ದಿವಕರನ್ನೇ ನಮ್ಮ ಈ ಒಂದು ಪ್ರೀತಿ ಲೆಪ್ಪು ಬೈದರು ಆರೆಲ್ಲ ಈ ಪೊತ್ತುಡು ಯಾನ್ ಸ್ವಾಗತ ಬಂದನುಲ್ಲ ನಾನೊಂಜಿ ವ್ಯಕ್ತಿ ರಾಮದಾಸ್ ಸೋಮೇಶ್ವರ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಅವರೆಲ್ಲ ಯಾನ್ ಈ ಪೊರ್ತುಡು ಗುಲಿಗ ಕೊರಗಜ್ಜ ಸೇವಾ ಸಮಿತಿ ಮಾತಾ ಸದಸ್ಯ ಇರ್ಬೇಕ ಎಂಕಲ್ನ ಸಮಿತಿ ಬರೋದು ಮೋಕೆಡದಕ್ಕೊಂದು ಸ್ವಾಗತ ಬಂತಂದಿಲ್ಲ ಅವರಿಗೆ ಮಹೇಶ್ ಕುಮಾರ್ ಸೋಮೇಶ್ವರ ಅರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಆರೆಗ್ಲ ಯಾನ್ ಈ ಪೊರ್ತುಡು ನಿಕ್ಲ ಮಾತಾಡ ಬರೋದು ಸ್ವಾಗತ ಬಂತಂದಿಲ್ಲ ಉಪಸ್ಥಿತಿ ಆರೆಗ್ಲ ಈ ಪೊರ್ತುಡು ಯಾನ್ ನಿಕ್ಲ ಮಾತಾಡ ಬರೋದು ಮೋಕೆಡದಕ್ಕೊಂದು ಸ್ವಾಗತ ಬಂತಂದಿಲ್ಲ ಇವರಿಗೆ ಸೂರಜ್ ಅಂಚನೆ ನಾನೊಂಜಿ ಮುಖ್ಯ ಬಿನ್ನೇರು ಶ್ರೀ ತಾರನಾಥ್ ಗಟ್ಟಿ ಆರ್ಲ ನಮ್ಮೊಟ್ಟಿಗೆ ಈ ಒಂಜಿ ಮಿತ್ತ ಚೌಡಿಡು ಉಪಸ್ಥಿತಿ ಉಳ್ಳರು ಅವರಿಗ್ಲ ನಿಕ್ಲ ಮಾತಾಡ ಬರೋದೇನು ಸ್ವಾಗತ ಬರೋದಿಲ್ಲ ಅವರಿಗೆ ಜೋಸೆಫ್ ವೇದಿಕೆ ಮತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರಡು ವಿನಂತಿ ಜೋಸೆಫ್ ಬರ್ಪೇರಿಗೇನು ಶುರು ಶ್ರೀ ರಮೇಶ್ ಗಟ್ಟಿ ಉಪಸ್ಥಿತಿ ಉಳ್ಳರು ಅವರಿಗ್ಲ ಯಾನ್ ಈ ಪೊರ್ತುಡು ಮೋಕೆಡದಕ್ಕೊಂದು ಸ್ವಾಗತ ಬಂತಂದಿಲ್ಲ ಸತೀಶ್ ಮೇರು ವೇದಿಕೆ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರದು ಗೌರವಿಸರು ವಿನಂತಿ ಬಂತಂದೆ ರಮೇಶ್ ಗಟ್ಟಿ ಮೇರೆಗೆ ಸತೀಶ್ ನಿಕ್ಲೆ ಮಾತ ತೆರಿಲಕನೆ ಮೂರನೇ ಶ್ರೀ ಗಣೇಶ ಭಜನ ಮಂದಿರ ವಾರ್ ಬಿಜ್ ಇನ್ನೊಂದು 25ನೇ ವರ್ಷದ ಬಾರಿ ಒಂಜಿ ಕಾರ್ಯಕ್ರಮ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆಯ್ತು ಆಯ್ತಾ ರುವಾರಿರು ಎನ್ನ ಆತ್ಮೀಯರಂಚಿನ ಸದಸ್ಯ ಜಿಕೆ ಈ ಪೊರ್ತುಡು ಉಪಸ್ಥಿತಿ ಉಳ್ಳರು ಆರೆಗ್ಲ ಈ ಪೊರ್ತುಡು ಮೋಕೆಡದಕ್ಕೊಂದು ಸ್ವಾಗತ ಬಂತಂದಿಲ್ಲ ಆರೆಗ್ ದಾಮೋದರ್ ನಾಯ್ಕ್ ಮೇರ್ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರದು ಗೌರವಿಸರು ವಿನಂತಿ ಬಂತಂದಿಲ್ಲ ಸುಂದರ್ ಗಟ್ಟಿ ಉಪಸ್ಥಿತಿ ಉಳ್ಳರು ಆರೆಗ್ಲ ಈ ಪೊರ್ತುಡು ನಿಕ್ಲ ಮಾತಾಡ ಬರೋದೇನು ಸ್ವಾಗತ ಮಂತಂದಿಲ್ಲ ಮೇರೆಗೆ ಅಭೀಶ್ ಮೇರ್ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರದು ಗೌರವಿಸರು ವಿನಂತಿ ಸುಂದರ್ ಗಟ್ಟಿ ಅಂಚನೆ ನನ್ನೊಂಜಿ ಮುಖ್ಯ ಬಿನ್ನೇರು ಉಮೇಶ್ ಅಬ್ಬಂಜರ ಮೇರೆಗೆ ಅನಿಲ್ ಮೇಸ್ರಿ ವೇದಿಕೆ ಬತ್ತದು ಸಾಲು ಬಕ್ಕ ಸ್ಮರಣಿಗೆ ಹೊರದು ಗೌರವಿಸರು ವಿನಂತಿ ಬಂತಂದಿಲ್ಲ
ಉಪಸ್ಥಿತರು ಆರೆಗ್ಲ ಈ ಪೊರ್ತುಡು ನಿಕ್ಲ ಮಾತಾಡ ಬರೋದು ಮೋಕೆಡದಕ್ಕೊಂದು ಸ್ವಾಗತ ಕೊರದಿಲ್ಲ ಮೇರೆ ಉಮೇಶ್ ಸೌವರ್ಧ ಯುವಕ ಮಂಡಲ ಉಮೇಶ್ ಮೇರೆ ವೇದಿಕೆ ಮಿತ್ತ ಬರುತ್ತೆ ಸಾಲು ಪಕ್ಕ ಸ್ಮರಣಿಕೆ ಬಾಡು ವಿನಂತಿ ಅನಂಜಿ ಮುಖ್ಯ ಗಟ್ಟಿ ಸೋಮೇಶ್ವರ ನಮ್ಮ ಲೆಪ್ಪಗು ಪ್ರೀತಿ ದಿದ್ದು ಬೈದೇರು ಯಾರೆಗ್ಲ ಈ ಪೊರ್ತು ನಿಕ್ಲ ಮಾತಾಡ ಬರೋದ ಸ್ವಾಗತ ಬಂದಿಲ್ಲ ಮೇರೆಗೆ ಸುಧಾಕರ್ ಮೇರೆ ವೇದಿಕೆ ಮಿತ್ತ ಬರ್ತದೆ ಸಾಲು ಪಕ್ಕ ಸ್ಮರಣಿಕೆ ಕೊರದು ಗೌರವಿಸಲು ವಿನಂತಿ ಬಂದಿಲ್ಲ ಪ್ರಕಾಶ್ ಗಟ್ಟಿ ಸೋಮೇಶ್ವರ ಮೇರೆಗೆ ಅಂಚನೆ ಮೋಹನ್ ದಾಸ್ ಕಾಪಿಗಾಡ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರೆಗ್ಲ ನಾನು ಈ ಪೊರ್ತುಡು ಸ್ಮರಣೆ ಕೊರದು ಗೌರವಿಸಲು ವಿನಂತಿ ಯಾರಿಗೆ ರಂಜಿತ್ ಬೆಲ್ಚಡ ಮೇರೆ ವೇದಿಕೆ ಮಿತ್ತ ಬರ್ತದೆ ಸಾಲ್ ಬಗ್ಗೆ ಸ್ಮರಣೆ ಕೊರದು ಗೌರವಿಸೋನಲ್ಲ ರಂಜಿತ್ ಅಂಚನೆ ನನ್ನೊಂಜಿ ಮುಖ್ಯ ಬೆನ್ನೇರು ಉಮೇಶ್ ತೊಕ್ಕೋಟ್ ಮೇರೆಗೆ ಸಂದೀಪ್ ಬೆಲ್ಚಾಡ ಮೇರೆ ವೇದಿಕೆ ಮಿತ್ತ ಬರ್ತದೆ ನನ್ನೊಂಜಿ ಮುಖ್ಯ ಬೆನ್ನೇರು ಎಲ್ಲ ಆತ್ಮೀಯ ಸುರೇಂದ್ರ ಶೆಟ್ಟಿ ನಮ್ಮೊಂಜಿ ಅಂಚನೆ ಗುಲಿಗಾ ಕೊರಗಜ ಸಮಿತಿ ಇನ್ನತ ಮಹಿಳಾ ಮಂಡಲ ಅಧ್ಯಕ್ಷರ ಸಕುಂದ ದಾಸ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಮೇರೆಗೆ ಸುಮಾ ವಿಜಯ್ ಮೇರೆ ವೇದಿಕೆ ಬರ್ತದೆ ಸಾಲು ಪಕ್ಕ ಸ್ಮರಣೆ ಕೊರದು ಗೌರವಿಸಲು ವಿನಂತಿ ಅಂಚನೆ ಗುಲಿಗಾ ಕೊರಗಜ ಸೇವಾ ಸಮಿತಿ ಇನ್ನತ ಅಧ್ಯಕ್ಷರ ಅಂಚನ ರವಿರಾಜ್ ಮೇರೆಗೆ ಸುನಿಲ್ ಗಟ್ಟಿ ವೇದಿಕೆ ಮಿತ್ತ ಬರ್ತದೆ ಸಾಲು ಪಕ್ಕ ಸ್ಮರಣೆ ಕೊರದು ಗೌರವಿಸಲು ವಿನಂತಿ ಬಂದಿಲ್ಲ ಶೈಲೇಶ್ ನಾಯಕ್ ಮೇರೆ ಬರ್ತದೆ ಸಾಲು ಪಕ್ಕ ಸ್ಮರಣೆ ಕೊರದು ಗೌರವಿಸಲು ವಿನಂತಿ ಪರಶುರಾಮನ ಸೃಷ್ಟಿ ತುಳುನಾಡು ದೈವ ದೇವರ ನಕ್ಲೆಗನು ನಮ್ಮೊಂದು ಬೈದಿನ ಧರ್ಮದ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣಿಗೆ ಕಾರ್ಣಿಕದ ಶಕ್ತಿಯಾದ ಬತ್ತಿನಲ್ಪ ಪೋಯಿನಲ್ಪ ದಿಕ್ಕೆ ತೋಜನ್ನನಗ ಲಕ್ಷಾಂತರ ಜನ ಜಾತಿ ಮತ ಭೇದ ಇಜ್ಜಂದೆ ಸುರುಕಾದ ಮನವರಿಕ ಮನ್ಪುನ ದೈವ ಸ್ವಾಮಿ ಕೊರಗಜ್ಜ ಸೋಮೇಶ್ವರ ಮಾಗನದ ಅಧಿಪತಿ ಶ್ರೀ ಸೋಮನಾಥ ದೇವರನ ಪುದರ್ಗೆ ಸೇರ್ದಿನ ಎಲ್ಲೆ ಗ್ರಾಮ ಸರಸ್ವತ ಕೊಲನಿ ಮುಲ್ಪ ಇನಿಕ್ ಶ್ರೀ ಕೊರಗಜ್ಜ ಗುಲಿಗಜ್ಜ ಸೇವಾ ಸಮಿತಿಗೆ ಬೊಳ್ಳಿ ಪರ್ಬದ ಪರ್ವ 25 ವರ್ಷಕ್ಕೆ ದುಂಬು ಮುಲ್ಪ ಕೊರಗಜ್ಜ ದೈವನು ಆರಾಧನೆ ಮಲ್ಪರ ಆರಂಭ ಮಂತಿನ ಕಾರಣ ವಿಶೇಷ ಆದುಂಡು ಈ ಸಮಯಗ್ ಈ ಕೊಲ್ಲನಿಡು ಎಲ್ಲ ಪ್ರಾಯದ ಜವಣಿಯರನ ದರ್ಬಾರ್ ಆ ಜವಣಿಯರು ತನ್ನ ಕರ್ತವ್ಯವನ್ನು ಮದತದು ಅಡ್ಡ ಸಾದಿಗೆ ಪೋಯರ್ ಬನ್ನಾಗ ಊರದ ಹಿರಿಯಕ್ಕುಲ್ ಸೇರ್ದು ಚಿಂತನೆ ಮಲ್ತೇರು ದಿವಂಗತ ಬಾಲಕೃಷ್ಣ ಡ್ರೈವರ್ ಜಯಂತ್ ಗಟ್ಟಿ ಮಾಧವ್ ಗಟ್ಟಿ ಸ್ಟ್ಯಾನಿ ರೇಗೋ ಯಾರಿ ರೇಗೋ ಅನಿಲ್ ಮೇಸ್ತ್ರಿ ದಿವಂಗತ ಮೋಹನ್ ಶೆಟ್ಟಿ ದಿವಂಗತ ಅಶೋಕ್ ಬೆಲ್ಚಾಡ ಕುഞ്ഞಣ್ಣ ರಮನಾಥ ಗಟ್ಟಿ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ತುಕಾರಾಮ್ ಕೇಶವ ಬೆಲ್ಚಾಡ ದಿವಂಗತ ಕೃಷ್ಣ ಶೆಟ್ಟಿ ನಾಗರಾಜ್ ಆಳ್ವ ಆಸ್ಟಿನ್ ಸೇರ್ದು ಆಲೋಚನೆ ಮಲ್ತೇರು ಊರು ಉದ್ಧಾರ ಆವಡು ಪಂಡಾಂಡ ಕಲಿಯುಗದ ಕಾರ್ಣಿಕದ ಶಕ್ತಿ ಆಡಂಬರ ಇಜ್ಜಂದೆ ಭಕ್ತಿ ಮಲ್ತೊಂದು ಅನುಗ್ರಹ ಕೃಪಿನ ಸ್ವಾಮಿ ಕೊರಗಜ್ಜನ್ ಪ್ರಾರ್ಥನೆ ಮಲ್ತೊಂದು ಶ್ರದ್ಧಾ ಭಕ್ತಿರು ನಮ್ಮುನ ಪನ್ಪಿನ ತೀರ್ಮಾನ ಮರ್ತೇರು ಒಂಜಾತ್ ಜನಕ್ಲೆನ ವಿರೋಧ ಬತ್ತದು ಊರ್ದ ಹಿರಿಯಕ್ಕಳು ಪೊಲೀಸ್ ಠಾಣೆಗೆ ಪೋಡಾದು ಬತ್ತಂಡು ನಮ್ಮಿನ ಶಕ್ತಿ ಕೈ ಬಿಡಂದೆ ರಾತ್ರಿ ಕರೆದು ಪಗೆಲಾವಡಾಂಡ ಅಜ್ಜಗೊಂಜಿ ಎಲ್ಲಿಯ ಕಟ್ಟೆ ನಿರ್ಮಾಣ ಆಂಡು ವಿರೋಧಿಲನ ವಿರೋಧ ಪ್ರೀತಿಡ್ ಬದಲಾವಣೆ ಆಂಡು ಇಡೀ ಊರು ಒಂಜಾಂಡು ಕಾರ್ಣಿಕದ ಕುತ್ತರ್ದ ಕಟ್ಟೆಗೆ ಕೊರಗಜ್ಜ ದೈವದ ನುಡಿ ಪ್ರಕಾರ ಕಟ್ಟೆಗೆ ಒಂತೆ ಬದಲಾವಣೆ ಆವಡು ಬಂದು ತೋಜಿಬತ್ತಿ ಪ್ರಕಾರ ಬೋಡಾಯಿನ ಬದಲಾವಣೆ ಸಮಿತಿ ಮಲ್ತೊಂದು ಬತ್ತದು ಒಂಜಾತು ವರ್ಷ ಕರೆದು ಸಮಿತಿ ತನ್ನ ಸ್ವಂತ ಜಾಗ ಮಲ್ತೊಂದು ಪ್ರಶ್ನೆಡು ತೋಜಿ ಪ್ರಕಾರ ಮಂತ್ರಗುಲಿಗನು ನಮ್ಮೊಂದು ಉಚ್ಚಿಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರನ ಮಾರ್ಗದರ್ಶನಡು ನೂತನ ಕಟ್ಟೆ ನಿರ್ಮಾಣ ಮಲ್ತದು ದೈವಲೆನ ಪ್ರತಿಷ್ಠೆ ಸಂಕ್ರಮಣ ಪೂಜೆ ಅಗಲು ಸೇವೆ ವಾರ್ಷಿಕ ಕೋಲ ಸಮಿತಿ ವತಿರ್ದು ಸ್ವತಂತ್ರ ದಾನಿ ಆಟೋಟ ಸ್ಪರ್ಧೆ ಆಟಿಡೊಂಜಿ ದಿನ
ಅಂಚನೆ ಸಮಿತಿಯ ಕೂಡುವಿಕೆಡು ಬೃಹತ್ ವೈದ್ಯಕೀಯ ಶಿಬಿರ, ಆರ್ಥಿಕವಾದ ಹಿಂದುಳಿದ ಜನಕ್ಲೆಗ್ ಆರ್ಥಿಕ ಸಹಾಯ ಅಂಚನೆ ಸಮಿತಿ ವತಿರ್ದು ಪ್ರತಿ ವರ್ಷಲ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗಳು SSLCಡ್ ಎಡ್ಡೆ ಮಾರ್ಕ್ ದೆತ್ತಿನ ಜೋಕ್ಲೆನ್ ಗುರುತಿಸಾದು ಅಕ್ಲೆಗ್ ಸ್ಕಾಲರ್ಶಿಪ್ ಅಂಚನೆ ಊರ್ದ ಶ್ರಮದಾನೋಡು ತನ್ನನ್ನು ತಾನು ತೊಡಗಿಸುವ ಒಂದು ಮಲ್ಪುನ ಶಕ್ತಿನ ಅಜ್ಜ ಒದಗಾದು ಕೊರಿಯರು. ಇನ್ನಿತ ದಿನೊಟ್ಟು ವರ್ಷಂಪೂರ್ತಿ ಕಾರ್ಯಕ್ರಮ ಗೌಜಿದ ಒಟ್ಟಿಗೆ ನಮ್ಮ ಊರು ಬೆಳಗೊಂದುಂಡು. ಕರಿನ 25 ವರ್ಷೋಡು ಕೊಲನಿ ದ್ವಾರಕ ನಗರಡು ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕವಾದ ಬೆಳಗೊಂದುಂಡು ಪಂಡ ನಮ್ಮ ಆರಾಧನೆ ಮಲ್ತೊಂದು ಬೈದಿನ ಅಜ್ಜನ ಪ್ರಸಾದ ರೂಪದ ಆಶೀರ್ವಾದ. ಅಜ್ಜನ ಅನುಗ್ರಹ ನಮ್ಮ ಮಿತ್ತು ಏಪಲ ಉಪ್ಪಡು ಸಾದಿ ತತ್ತದು ಸರಿ ಸಾದಿಗೆ ತೋಜಾದು ಸೂರ್ಯಚಂದ್ರರು ಉಪ್ಪಿನೆಟಲ ಅಜ್ಜನ ಸೇವೆ ಮಲ್ಪುನ ಶಕ್ತಿನ ಅಜ್ಜ ಸಮಿತಿಗೆ ಒದಗಾದು ಕೊರಡು ಬಂದು ಪತ್ತಪ್ಪೆ ಜೋಕುಳು ಒಂಜಾದು ಕೊರಗಜ್ಜಗ ಮಲ್ಪುನ ಪ್ರಾರ್ಥನೆ. ಸೊಲ್ಮೇಲು ವೇದಿಕೆಯ ಮೇಲಿರುವಂಥ ಗಣ್ಯರಿಗೆ ವಂದನೆಗಳು. ವೇದಿಕೆಯ ಎದುರು ಭಾಗದಲ್ಲಿರುವಂಥ ಭಕ್ತಾದಿಗಳಿಗೂ ಎಲ್ಲರಿಗೂ ವಂದನೆಗಳು. 25 ವರ್ಷಗಳಿಂದ ಈ ಪರಿಸರದಲ್ಲಿ ಈ ಧಾರ್ಮಿಕ ಭಕ್ತಿಭಾವದ ಕೆಲಸವನ್ನು ತಾವೆಲ್ಲರೂ ಸೇರಿ ಮಾಡ್ತಾ ಇದ್ದೀರಿ. ನಿಮಗೆ ಅಭಿನಂದನೆಗಳು. ಯಾಕೆ ಹೇಳಿದ್ರೆ ಇಂಥ ಸಂಘ ಸಂಸ್ಥೆಗಳನ್ನು ಕಟ್ಟಿಕೊಂಡು ಕೆಲಸ ಮಾಡುವುದು ಅಷ್ಟೇನು ಸುಲಭದ ಕೆಲಸವಲ್ಲ. ಮೊನ್ನೆ ತಾನೇ ಸಮೀಪದ ಕಣ್ವ ತೀರ್ಥದಲ್ಲಿ ಇಂಥದೇ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವ ಸುಯೋಗ ಒದಗಿ ಬಂದಿತ್ತು. ಅವರು ರಾಮ ಸೇವಾ ಭಜನಾ ಮಂದಿರ 72 ವರ್ಷಗಳಿಂದ ಅಲ್ಲಿ ಭಜನೆಯ ಸೇವೆಯನ್ನು ಮಾಡ್ತಾ ಇದ್ದಾರೆ. ಅದರ ಜೊತೆಗೆ ಒಂದಷ್ಟು ಸಾಮಾಜಿಕ ಕಾರ್ಯಕ್ರಮಗಳನ್ನು ಅಳವಡಿಸಿಕೊಂಡು ಜನರ ಆಧ್ಯಾತ್ಮಿಕ ಮತ್ತು ಧರ್ಮ ಜಾಗೃತಿಯ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದಾರೆ. ಅದೇ ರೀತಿಯಲ್ಲಿ ನಿಮ್ಮ ಈ ಊರಿನ ಜನಗಳು ಕೂಡ ಕಳೆದ 25 ವರ್ಷಗಳಿಂದ ಈ ಊರಿನ ಪರಿಸರದಲ್ಲಿ ಧರ್ಮ ಜಾಗೃತಿಯ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೀರಿ. ಈಗ ತಾನೇ ಹೇಳಿದ ಹಾಗೆ ವರದಿಯಲ್ಲಿ ಹೇಳಿದರು, ಯಾವ ಕಾರಣದಿಂದ ಇಲ್ಲೇ ಜನರು ಸೇರಿಕೊಂಡು ಒಳ್ಳೆಯ ವಿಚಾರವನ್ನು ಆಲೋಚನೆ ಮಾಡಿ ಈ ಒಂದು ಗುಳಿಗಜ್ಜ ಮತ್ತು ಕೊರಗಜ್ಜನ ಮಂದಿರವನ್ನು ಸ್ಥಾಪನೆ ಮಾಡಿ ಈ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಂಡು ಬಂದಿದ್ದೀರೋ ಆ ನಿಮ್ಮ ಚಿಂತನೆಗಳು, ಹಿಂದಿನವರ ಚಿಂತನೆಗಳು ಇನ್ನು ಮುಂದೆಯೂ ಹೀಗೆ ಸಾಗಲಿ ಎಂದು ನಾನು ಆಶಿಸ್ತೇನೆ. ಗುಳಿಗಜ್ಜ ಮತ್ತು ಕೊರಗಜ್ಜ, ನಾವು ಕೊರಗಜ್ಜೆ ಹೇಳಿದರೆ ನಾವು ಕರೆದಾಗ ಬರುವ ದೈವ, ಎಲ್ಲಿ ಕರೆದರೂ ಅಲ್ಲಿ ಬರುವಂಥ ದೈವ. ನಮ್ಮ ಊರಿನಲ್ಲಿ ಒಂದು ಕ್ರಮ ಇತ್ತು ಮುಂಚೆ, ಯಾವುದಾದ್ರೂ ಒಂದು ವಸ್ತು ಕಳೆದು ಹೋದರೆ ಅದನ್ನು ಹುಡುಕಿದಾಗ ಸಿಗದಿದ್ದರೆ ಕೊರಗಜ್ಜನಿಗೊಂದು ಬೀಡ ಇಡುವುದು ಅಥವಾ ಒಂದು ಅಮೃತ ಇಡುವುದು, ಇಂಥ ಒಂದು ನಂಬಿಕೆ ಜನರಲ್ಲಿ ಇತ್ತು. ಆ ಕಾಲದಲ್ಲಿ ಅದನ್ನು ನಡೆಸ್ತಾ ಬಂದಿದ್ದರು. ಆ ದೈವವು ಅವರಿಗೆ ಸಹಕಾರವನ್ನು ನೀಡುತ್ತಾ ಇತ್ತು. ಇದು ಇತ್ತೀಚೆಗೆ ಸ್ವಲ್ಪ ಮಾಯವಾಗ್ತಾ ಬಂದಿದೆ. ಏನು ಕಾರಣವೋ ಗೊತ್ತಿಲ್ಲ. ಜನರಿಗೆ ಧಾರ್ಮಿಕ ನಂಬಿಕೆಗಳು ಕಡಿಮೆಯಾಗುತ್ತಿದೆಯೋ ಅಥವಾ ಅದನ್ನು ಮೂಢನಂಬಿಕೆ ಎಂದು ದೂರ ತಳ್ಳಿದ್ದಾರೋ ಅರ್ಥ ಆಗ್ತಾ ಇಲ್ಲ. ಇದು ಮೂಢನಂಬಿಕೆ ಅಲ್ಲ, ಇದೊಂದು ನಮ್ಮ ಮೂಲ ನಂಬಿಕೆ. ಅದನ್ನು ನಾವು ಉಳಿಸಿಕೊಂಡು ಮುಂದುವರಿಸಿಕೊಂಡು ಹೋಗಬೇಕು. ಅದೇ ರೀತಿಯಲ್ಲಿ ಗುಳಿಗಜ್ಜೆ ಕೂಡ ನಮ್ಮ ಊರಿನಲ್ಲಿ ಪ್ರತಿಯೊಂದು ಮನೆಯಲ್ಲಿಯೂ ಪ್ರತಿ ವರ್ಷವೂ ಒಂದು ಕೋಳಿ ಕೊಯ್ಯುವಂಥ, ಗುಳಿಗಜ್ಜನಿಗೆ ಕೋಳಿ ಕೊಯ್ಯುವಂಥ ಒಂದು ಸಂಪ್ರದಾಯ ಇತ್ತು. ಈಗ ಅದು ಪ್ರಾಯಶಃ ನಿಂತು ಹೋಗಿದೆ. ಅದಕ್ಕೂ ಇದೇ ಕಾರಣ ಇರಬಹುದು, ಮೂಢನಂಬಿಕೆ ಅಥವಾ ಮೂಲನಂಬಿಕೆ. ಇದರ ವ್ಯತ್ಯಾಸ ತಿಳಿಯದೆ ಜನರು ಅದು ಬೇಡ, ಈಗಿನ ಒಂದು ಫ್ಯಾಷನ್ ಯುಗದಲ್ಲಿ ಅದನ್ನು ಮರೆಯುತ್ತಾ ಬಂದಿದ್ದಾರೆ. ಅದು ಕೂಡ ಮೂಢನಂಬಿಕೆ ಅಲ್ಲ. ಇದನ್ನು ಜನರು ಉಳಿಸಿಕೊಂಡು ನಮ್ಮ ಸಂಸ್ಕೃತಿಯನ್ನು ಬೆಳೆಸುವಂಥ ಕಾರ್ಯಕ್ರಮವನ್ನು ನಾವು ಮಾಡಬೇಕು. ಅದೇ ರೀತಿಯಲ್ಲಿ ಇನ್ನೊಂದು ಸಲಹೆಯನ್ನು ಕೊಡಲು ನಾನು ಬಯಸ್ತೇನೆ. ಈ ಪರಿಸರದಲ್ಲಿ ಹಿಂದೆ ಇದ್ದ ಹಾಗೆ ಎಲ್ಲ ಮನೆಗಳಲ್ಲಿ ಇತ್ತು, ಎಲ್ಲ ಊರಿನಲ್ಲಿ ಇತ್ತು. ಸಂಜೆ ಆಗುವಾಗ ಭಜನೆಯನ್ನು ಮಾಡ್ತಾ ಇದ್ದರು. ಆದರೆ ಈಗ ಅದು ಸಂಪೂರ್ಣ ನಿಂತು ಹೋಗಿದೆ. ಎಲ್ಲೆಲ್ಲೋ ಅಪರೂಪಕ್ಕೆ ಒಂದೆರಡು ಮನೆಗಳಲ್ಲಿ ಮಾಡುತ್ತಾ ಇರಬಹುದು. ಇದನ್ನು ನಾವು ಮುಂದುವರಿಸಬೇಕು. ಯಾಕೆ ಹೇಳಿದ್ರೆ ಈ ಭಜನೆ, ಈ ಗುಳಿಗಜ್ಜ ಮತ್ತು ಕೊರಗಜ್ಜ ಇಂಥ ಧಾರ್ಮಿಕ ನೆಲೆಗಳ ಅಲ್ಲಿ ನಡೆಯುವಂಥ ಕಾರ್ಯಕ್ರಮಗಳು ನಮ್ಮ ಸಮಾಜವನ್ನು ಒಗ್ಗೂಡಿಸ್ತದೆ. ಅದರಿಂದಾಗಿ ನಾವು ಸ್ವಲ್ಪ ಬಲವಂತರಾಗಬೇಕು. ನಮ್ಮ ಸಂಸ್ಕೃತಿಯನ್ನು, ನಮ್ಮ ಸಾಮಾಜಿಕ ವಿಚಾರಗಳನ್ನು ನಾವು ಇನ್ನಷ್ಟು ದೃಢಪಡಿಸಿಕೊಳ್ಳಬೇಕು. ನೀವು ಈಗಾಗಲೇ ಇವತ್ತಿನ ನ್ಯೂಸ್ ಪೇಪರಲ್ಲಿ ನೋಡಿರ್ಬೋದು, ಏನೇನು
ವಿಷಯಗಳು ಇವೆ, ಅದನ್ನು ನಾನು ಇಲ್ಲಿ ವಿವರಿಸಿ ಹೇಳುವುದಿಲ್ಲ. ಅವುಗಳನ್ನೆಲ್ಲ ಎದುರಿಸಬೇಕಾದ್ರೆ ನಮಗೆ ಧಾರ್ಮಿಕ ಜಾಗೃತಿ ಬೇಕು, ನಮ್ಮಲ್ಲಿ ಒಗ್ಗಟ್ಟು ಬೇಕು. ನಮ್ಮ ಪರಿಸರದಲ್ಲಿ ಇರುವಂತಹ ಇನ್ನಿತರ ಸಂಸ್ಥೆಗಳು ಅವುಗಳೊಂದಿಗೆ ನಮಗೆ ಸಾಮರಸ್ಯ ಇರಬೇಕು. ಆ ಸಂಸ್ಥೆಗಳು ಮಾಡುವಂತಹ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ಸಹಕಾರವನ್ನು ಕೊಡಬೇಕು ಅನ್ನುವಂತಹ ನಮ್ಮ ಭಾವನೆ ಇರಬೇಕು. ಎಲ್ಲ ಸಂಘ ಸಂಸ್ಥೆಗಳು ಉದ್ದೇಶ ಒಂದೇ, ಗುರಿ ಒಂದೇ, ನಮ್ಮ ಹಿಂದೂ ಸಮಾಜದ ಅಭಿವೃದ್ಧಿ ಆಗಬೇಕು, ಅದರ ಜೊತೆಯಲ್ಲಿ ನಮ್ಮ ಧರ್ಮ ಜಾಗೃತಿ ಆಗಬೇಕು ಎನ್ನುವಂತಹ ಎಲ್ಲ ಸಂಘಟನೆಗಳ ಉದ್ದೇಶ ಒಂದೇ ಆಗಿರುವುದರಿಂದ ಎಲ್ಲರೂ ಸೇರಿಕೊಂಡು ಇಂತಹ ಕೆಲಸಗಳನ್ನು ಮಾಡಬೇಕು. ನಿಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದು ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟಂಥದಕ್ಕೆ ನಾನು ಚಿರಋಣಿಯಾಗಿದ್ದೇನೆ. ಎಲ್ಲರಿಗೂ ವಂದನೆಗಳು. ಪಾದಗೂ ಅಡ್ಡ ಬರೋಂದು ವೇದಿಕೆ ಇತ್ತಿನ ಮಾತಾ ಗಣ್ಯರಿಗಳ ನಮಿಸೋಣ. ಕಾರ್ಯಕ್ರಮ ನಿರ್ವಾಹಕರು ಎಕ್ಕಡ್ದಿಂಚ ಮನೊಂದುಳ್ಳೇರು. ಸಮಯದ ಅಭಾವ ಉಂಡು ನಾಟಕ ಎಂಗ್ಲಿನ ಬೇಗ ಸ್ಟಾರ್ಟ್ ಮಾಡ್ಬೋದು ಬಂಡದು ಪಂಡ ಎಂಗ್ಲಿಗೆ ಬನ್ನೊಂದುಳ್ಳೇರು ಜಾಸ್ತಿ ಪಾತ್ಯರು ಹೊಡ್ಚಿ ಬಂಡದು ಅಂಚದ ಪುಣಾಗ ಏನು ಜಾಸ್ತಿ ಪಾತ್ಯರ ಪೂಪುಜಿ ಅಂಚನೆ ಮೂಲು ಎಕಡಿತ್ತಿನ ಜೋಕುಲ್ನ ಡ್ಯಾನ್ಸ್ ಆನಾಗ ಬತ್ತಿನ ಅಂಚಿನ ಜನಲ ಇತ್ತು ಪುನ ಜೋಕುಲಿನ ತುನ ಗೊತ್ತಾಪುಂಡ ನಿಕ್ಕಲರ ಬೇಗ ಮುಗಿಪುಲೆ ಅಂದು ಅಂಚೆನ್ನ ಪಾತ್ಯರೆಲ್ಲ ಮಸ್ತ್ ಜನ ಉಪ್ಪೇರು ಜಿಂಜ ಪಾತ್ಯರು ಜಿ ಕರಿನ ಒಂಜಿ 25-30 ವರ್ಷ ದುಂಬು ಯಾನು ಈ ಜಾಗೆಡ್ ಪೋಂದು ಪುನಗ ಇತ್ತಿನ ಪರಿಸ್ಥಿತಿ ಎಂಚ ಉಂಡು ಇತ್ತೆ ಆ ಅಜ್ಜನ ಯಾಪ 25 ವರ್ಷ ದುಂಬನಿಕಲು ಆ ಪರಿಸ್ಥಿತಿಗಳು ಸ್ಥಾಪನೆ ಮಂತಾರ ಐದು ಬಕ್ಕ ಅಜ್ಜನ ವಾರಲ್ಲಿ ಇತ್ತಿಡ ನಿಕ್ಲು ಪೊರ್ಲು ಮಂತಾರ ಅಂಚನೆ ಅಜ್ಜೆ ಈ ನಿಕ್ಲ ದ್ವಾರಕ ನಗರಲ್ಲ ಪೊರ್ಲು ಮಂತಂದು ನಿಕ್ಲ ಬೆರಿಸಾಯ್ತು ಒಂದು ಕಾತೊಂದು ಬತ್ತೇರು ಬರೀಗೊಂದು ಒಂಜಿ ನಿದರ್ಶನ ಒಂಜಿ ದ್ವಾರಕ ನಗರ ಬಾರಿ ಪೊರ್ಲುಡೆ ಅಜ್ಜೆ ನಿಕ್ಲಿನ ಕಾತೊಂದುಳ್ಳೇರು ಏಕಡೆ ಸ್ವಾಗತ ಭಾಷಣ ಮಾಡುವಾಗ ನಮ್ಮ ಮೇರ್ಪಂಡ್ಯರು ಮಾತಾ ದೈವ ದೇವಸ್ಥಾನದ ಅಧ್ಯಕ್ಷರಾಗಲೇನ ಲೆತ್ತೊಂದು ಇನಿಯಂಗಳು ಸನ್ಮಾನ ಮಂತೊಂದುಲ್ಲ ಅಂದೆ ಆಂಡ ನಿಕುಲ್ ಏಜಿನಿ ಅಧ್ಯಕ್ಷರನತ್ತು ಅಲ್ಪದ ಕ್ಷೇತ್ರದ ಕೆಲಸದಕ್ಲೇನು ತೊಂಬತ್ತು ಮೂಲ ಸನ್ಮಾನ ಮಾಡ್ತಾರೆ ಆಂಡ ನಿಕುಲು ಸನ್ಮಾನ ಮಂತೀನಿ ಅಲ್ಪದ ಶಕ್ತಿಲೇನು ಆ ಅಜ್ಜೆ ಮಾಯ ರೂಪಡು ಏತು ಮೂಲಿತ ಕ್ಷೇತ್ರದಾಗ್ಲು ಬೈದೇರ ಅಕ್ಲಿನ ಅಜ್ಜೆ ಮಾಯಡು ಭೇಟಿಯಾದ ಯಾರನ್ನ ಪೊರ್ಲದ ಒಂಜಿ ಉತ್ಸವಗ ಮಾತ್ರೆಲ್ಲ ನೋಡಿ ಏನು ಮಂತದ್ದು ಅಲ್ಪದ ಬೇಲದಕ್ಲಿಗೆ ನಿಕ್ಲ ಸನ್ಮಾನ ಮಂತಾರೆ ಆ ಪೂರ ಸಂದುನಿ ಆ ಅಲ್ಪದ ಶಕ್ತಿಲೇಗೆ ನಿಕ್ಲ ಸನ್ಮಾನ ಸಂದುನಿ ಆ ಶಕ್ತಿಲೇಗೆ ಆ ಶಕ್ತಿಲ್ಲ ಮಾತಿರಲ್ಲ ಮೂಲ ಆ ಕ್ಷೇತ್ರದ ಬೇಲದಕ್ಲಿಂಗ್ಳು ಬೈದಾನ ಆ ಶಕ್ತಿಲ್ಲ ಸಂಪೂರ್ಣ ಅನುಗ್ರಹ ನಿಕ್ಲಿಗಿತ್ತದು ಇಂದು ನನ್ನ ತುಂಬ ಗಂಜಿ ಕಾಲಿ ನಿಕ್ಲಂದು ಒಂಜಿ ಕೋಲೋತ್ಸವ ಒಂಜಿ ದ್ವಾರಕೋತ್ಸವ ಅದು ಮೆರವಾಡು ನಿಕ್ಲು ನನಗ್ಲ ದುಂಬಗ್ಲ ಆ ಜನ ನಮ್ಮೊಂದು ನಲ್ಲ ಈ ಅಭಿವೃದ್ಧಿಯ ಒಂದು ಆ ಪೊರ್ಲುಡೆ ಆ ಕಡೆ ನಮ್ಮ ಭಟ್ರು ಪಂಡ್ಲಕ್ಕ ಸೂರ್ಯನ ಹೊಳ್ಳೆಯರು ಪಂಡ್ಲಕ್ಕ ಆಯ್ನಾತು ಬೇಗ ಅಜ್ಜಗೊಂಜಿ ಬಂಗಾರದ ಮುಟ್ಟಲಿನ మన ಪುನಂಚಿನ ಭಾಗ್ಯನಿಕ್ಲೆ ಕೊರಡು ಪಂಡದು ಏನನ್ನು ಲೆತ್ತಿ ಇದ್ದು ಪರಡು ಪಾತ್ರ ಅವಕಾಶ ಮಂತು ಕೊಡಾನಿಕ್ಲೆ ಮಾತಾರೆಗಳ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ. ಸೋಮನಾಥ ದೇವರಿಗಳ ವಂದನೆ ಮಲ್ತೊಂದು ಅಂಚನೆ ಗುಲಿಗ ಕೊರಗಜ್ಜ ಸೇವಾ ಸಮಿತಿ ಅಂಚನೆ ಗುಲಿಗಜ್ಜ ಅಂಚನೆ ಕೊರಗಜ್ಜಾಗ ವಂದನೆ ಮಲ್ತೊಂದು ಈ ವೇದಿಕೆಡು ಇತ್ತಿನಂಚಿನ ಭಾರಿ ಪೊರ್ಲುದ ವೇದಿಕೆಯನ್ನು ಇನಿ ನಮ್ಮ ತೂಯರ ಒಂಜಿ ನಮಕ್ ಕಣ್ಣಲ್ಲಿ ಯಾವ ಜಂತೋಜು ದಯಬಂಡ ಈ ರೀತಿದ ಪ್ರತಿ ಕೋಡಿದ ದೇವಸ್ಥಾನ ಅತ್ತಿನ ದೈವಸ್ಥಾನದ ಮಾತ ಅಧ್ಯಕ್ಷರೇನು ಬಂಡ ಕಂತದ ಮುಲ್ಪ ಒಂಜಿ ಸನ್ಮಾನದ ರೂಪಡ ತಂದಂಡ ಒಂಜಿ ನಿಖಲ ಒಂಜಿ ಮನಸ್ಸದ ಒಂಜಿ ರೀತಿದ ಒಂಜಿ ಸಂಕಲ್ಪ ಉಂಡ ಆ ರೀತಿಡಿ ಎಡ್ಡೆ ರೀತಿಡು ಈ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದಾರು ಅಂಚನೆ ಇನಿ ಈ ದ್ವಾರಕ ನಗರ ಏಪಲ ಎಂಕ್ಲೆಗೆ ಎಂಕೊಂಜಿ ಬಾರಿ ಇಡೆ ಬರ್ಪುಣಂದ ಬಾರಿ ಖುಷಿತ ಒಂಜಿ ವಿಷಯ ದಯಬಂಡ ಈ ಊರದ ಜನಕ್ಲನ ಪ್ರೀತಿ ವಿಶ್ವಾಸ ಒಲ್ಪ ಪೋಂಡಲ ಒಂಜಿ ಕೈದೇತದ ಕೈ ಮುಗಿಯುನಂಚಿನ ನಿಕ್ಲನ ಪ್ರೀತಿದ ಈ ಜನಕ್ಲನ ಎದುರು ಎನ್ನ ಮಲ್ಲ ಒಂಜಿ ನಿಕ್ಲೆ ಮಾತ ನಮಸ್ಕಾರ. ಇನಿ ಏತೋ ಕೋಡಿಡು ದೇವಸ್ಥಾನ ಜೀರ್ಣೋದ್ಧಾರ ಆದ ಮಸ್ತ್ ಜನ ಇನಿ ವೇದಿಕೆಡು ಕಷ್ಟ ಎಂಚಿನ ಐಟು ಬರ್ಪುನ ನಷ್ಟ ಎಂಚಿನ ಐಟೈ ಬರ್ಪುನಂಚಿನ
ಕೆಲವು ಎಡ್ಡೆ ಮಲ್ತನಲ್ಲ ನೆರಡೆ ದಿಕ್ಕಿನಂಚಿನ ಬಹುಶಃ ಮಾತೆಲ್ಲ ಮೋನೆಡು ಈ ನಿಮ್ಮ ಇಪ್ಪು ಒಂದು ಬಂದ್ಬಿಡ ಒಂಜಿ ಒಂಜಿ ಪಾತೆರ ದಯ ಬಂದಂಡ ಈ ವೇದಿಕೆ ಬಾರಿ ಪೊರ್ಲುಡು ಇನ್ನು ನಡಪೊಂದುಂಡು ಅಂಚನೆ ಎಕಡೆ ಪಂಡೇರು ಕೊರಗಜ್ಜೆನ ಇತ್ತೆ ಒಂಜಿ ಸೆಕೆಂಡ್ ಪಂಡೇರು ಕೊರಗಜ್ಜೆ ಅಂಚನೆ ಗುಲಿಗಜ್ಜೆ ನಿಕ್ಲೆ ಮಾತೆ ಇಂಬು ಕೊಡ್ದು ನಡಪೊಂದುಲ್ಲೇರು ಅಂದು ಎನ್ನ ಒಂಜಿ ಎಳ್ಯ ವಿಷಯನ ನಿಕ್ಲ ಮತ್ತು ದುಮ್ಮುದು ಯಾನು ಈ ಭಾಷಣ ಬೇಗ ಮುಗಿತೊಂದುಲ್ಲೆ ದಾಯ್ತಾ ಬಂದಂಡ ಈ ಕಾರ್ಣಿಕದ ಕೊರಗಜ್ಜೆ ಆದೀಪು ಗುಳಿಗಜ್ಜೆ ಆದೀಪು ಆತನ ಸತ್ಯದೇವತೆ ಮಂತ್ರದೇವತೆ ಆತನ ಕಲ್ಲುಟ್ಟಿ ಪಂಜುಲಿ ಈ ಮಾತ ದೈವಲು ಆತನ ಏತೋ ದೈವಲು ಇಲ್ಲ ನಮ್ಮ ಇಲ್ಲಲೇ ಏತೋ ಕೋಡಿಡಿ ಇಲ್ಲಲ್ಲ ಒಂಜಿ ದೈವ ಹೆಜ್ಜೆ ಇಲ್ಲಿ ಭಾರಿ ಕಮ್ಮಿ ಇಪ್ಪುಂಡು ಹೆಂಗೆ ಗೊತ್ತಿತ್ತಿನ ಮಟ್ಟ ಒಂಜಿ ಕೋಡಿಡು ಒಂಜಿ ಮಂತ್ರದೇವತೆ ಇತ್ತಿನಂಚಿನ ಒಂಜಿ ಇಲ್ಲಲು ಒಂಜಿ ಅವಳು ಅಜ್ಜಿಯರು ಅತ್ತಂಡ ಮಗನಕಲು ಮಗಳರು ಪೂರ ಇತ್ತಿನಂಚಿನ ಒಂಜಿ ಇಲ್ಲಲು ದಾಯ್ತಾ ಅನ್ನ ಬಂದ ಈ ಮಂತ್ರದೇವತೆ ಅಲ್ಪ ಆ ಇಲ್ಲಲು ಒಂಜಿ ಇತ್ತಂಡು ಮಂತ್ರದೇವತೆ ಬಂದ ದುಮ್ಮದ ಒಂಜಿ ಪಾತೆರ ಉಂಡು ಹಿರಿಯಕಲ್ನ ಅವಳು ಹಿರಿಯಕಲು ಒಂಜಿ ಇತ್ತಿನಾಗೆ ಆ ಹಿರಿಯಕಲ್ನ ನಾಲೈದ ಕೊಡಿಟ್ಟು ಭೂತ ಉಂಡು ಒಂದು ದಯ ಬಂದ್ಬಿಟ್ಟು ಬಂದ ಹಿರಿಯಕಲು ದುಮ್ಮದ ಕಾಲಡು ಹೂವೇ ವಿಷಯನ ಪಂಡೇರ್ನ ಅಂಡಲ್ಲ ನಮ್ಮ ಆ ಹಿರಿಯಕಲ್ನ ಪಾತ್ರ ದಂಟದ ಬೋಂದಿಜ್ಜಿ ಐದು ಹತ್ರ ಅಕ್ಲು ಎಂಚಿನ ಪಂಡೇರ್ನಂಡಲ್ಲ ಎಡ್ಡೆ ವಿಷಯ ಅವು ಎಡ್ಡೆನೇ ಆವಂದು ಇತ್ತಂಡು ದುಮ್ಮದ ಕಾಲಡು ಒಂಜಿ ಇಲ್ಲಲ್ಲಿ ಇತ್ತಿನ ಹಿರಿಯಕಲು ಆ ಇಲ್ಲಡೆ ಪೋಚಿಂದ ಬಂದಂಡ ಆ ಇಲ್ಲಡೆ ಏರ್ಲ ಪೋಪುನೇ ಇಜ್ಜಿ ಅಂಚಿನ ಕಾಲ ಒಂಜಿ ಕಾಲಡು ಇತ್ತಂಡು ಅಂಚಿನ ನುಡಿಕುಲು ಇತ್ತಂಡು ಅಂಡ ಇತ್ತೆ ಅವು ಇಜ್ಜಿ ಹಿರಿಯಕಲು ಪಣ್ಣಿನ ಪಾತ್ರ ನಮ್ಮ ಮಸ್ತ್ ಜನ ದಂಟೊಂದುಲ್ಲ ಆಕಳು ಮಕ್ಕಳು ಉಂದತ್ತು ಸಾಧಾರಣ ಈ ಹಿರಿಯಕ್ಲೆಗೆ ನಮ್ಮ ಗೌರವ ಕೊರಡು ಬಂದ್ಪೊಂಜಿ ವಿಷಯ ನಿನ್ನ ದಾಯ ಪನೊಂದುಲ್ಲ ಅಂತ ಬಂದಂಡ ಒಂಜಿ ಇಲ್ಲಲ್ಲ ನಮಕ್ ಅಪ್ಪೆಮ್ಮೆ ಇಪ್ಪೇರು ಆತನ ಅಜ್ಜಿಯರು ಇಪ್ಪೇರು ಆ ಅಜ್ಜಿಯರು ಇತ್ತಿನಂಚಿನ ಇಲ್ಲಲು ನಮಕ್ ಸುಖ ಸಿಕ್ಕಿ ಬೇಟಿಗೆ ನಮ್ಮ ಒಂಜಿ ಇಲ್ಲು ಬೇತೆ ಕಟ್ಟೊಂದು ಇಪ್ಪುವ ಹತ್ತಂದಂಡ ಬೇತೆ ಕೋಡಿಡು ಒಂಜಿ ಎಡ್ಡೆ ಉದ್ಯೋಗ ಇಪ್ಪು ಆಂಡ ಮದುವೆ ಆನಾಗ ಅತ್ತಂಡ ಬೇತೆ ಇಂಚಿನ ನಮ್ಮ ಎಡ್ಡೆ ಕೆಲಸ ಆನಾಗ ನಮ್ಮ ಇಲ್ಲಲು ಅಜ್ಜಿಯರ ಆತ ಅಪ್ಪೆಮ್ಮನ ಕಾಯಿಕಾರನ ಪತ್ತದು ನಮ್ಮ ಮಕ್ಕಳ ಆಶೀರ್ವಾದ ತೆತ್ತು ನೋಡಿಗೆ ಅಂಚೆನೆ ಇಂದು ಒಂದು ಎಲ್ಲಿಯ ಕತೆ ದಾಯ ಅನ್ ಪಣಂದುಲ್ಲ ಅಂತ ಬಂದಾಗ ಈ ದೈವಲು ಎಂಚಿನ ಏತು ನಮಗೆ ಸಹಾಯ ಮಲ್ಪ ಅನ್ಬೇಕು ಒಂದು ಎಲ್ಲಿಯ ಉದಾಹರಣೆ ಒಂಜಿ ಇಲ್ಲಲೆ ಅಪ್ಪೆ ಅಮ್ಮೆ ಇತ್ತೇರು ಅಂಚನೆ ಅಜ್ಜಿಯರು ಇತ್ತೇರು ಆಂಡ ಮಗಕ್ಕಲ ಮರ್ಮಲೆಲ್ಲ ಎಂಚಿನ ಒಂದು ಎಲ್ಲಿಯ ಕೋಪಡು ಮಗೆಲ ಮರ್ಮಲ್ಲ ಇಲ್ಲು ಜತ್ತು ಪೋಯಿನಂಚಿನ ಸಮಯ ಅವಳು ದಾನ ಬಂದಣ್ಣ ಮಗಲ್ನ ಮದುವೆ ಆಂಡು ಆತು ಬರ್ತಾನಾಗ ರಡ್ಡು ಜೋಕುಲು ಹಾಕ್ಲೆ ಪೊಣ್ಣು ಜೋಕುಲು ಇರ್ತೀರಿ ರಡ್ಡು ಜೋಕುಲು ಒಂಜಿ ಪೊಣ್ಣನ ಅವಳು ಮದುವೆ ಆನಾಗ ಆ ಇಲ್ಲಡೆ ಪೋದು ಅಪ್ಪೆ ಅಮ್ಮನ ಕಾರು ಬತ್ತದು ಆಶೀರ್ವಾದ ಅಂತ ಎತ್ತೊಂದು ಬತ್ತಿನಂಚಿನ ಒಂಜಿ ಪೊರ್ತು ಅವಳು ದೇವರನ್ನ ಗಂಧ ಪ್ರಸಾದನ ಪಾಡಿನಂಚಿನ ಒಂಜಿ ಪೊರ್ತು ಆ ಮಲ್ಲ ಮಗಲ್ನ ದಾಯ್ತಾನ ಬಂದ ಎಡ್ಡೆ ಆ ಸಂಸಾರ ಎಡ್ಡೆ ರೀತಿ ನಡ್ತಂಡು ಅಂಡ ರಡ್ನೆ ಮಗಲ್ನ ಮದುವೆ ಆನಾಗ ಮೊಕ್ಲೆ ದಾನ ಒಂಜಿ ತಾರತಮ್ಯ ಅಂಡು ಅಪ್ಪೆ ಅಮ್ಮನ ಇಲ್ಲಡೆ ಮೊಕ್ಲು ಪೋಯ್ಜೇರು ಮದುವೆ ಆಂಡು ಆಂಡ ಮೂಲು ಈ ಅಜ್ಜಿಯರು ಪುಲ್ಲಿಯನ್ನು ಇಲ್ಲಡೆ ಬರ್ಪಾಲ್ ಬಂದ್ಬಿಡೊಂಜಿ ಒಂಜೇ ಕಾರಣಕ್ಕೋಸ್ಕರ ಇಲ್ಲಲ್ಲಿ ಕಾತುಂತಿಯರು ಮದುವೆ ಆಂಡ ಮದುವೆ ಆದ ನನ್ನ ಒಟ್ಟಿಗೆ ಕಂಡಣಿ ಬಡಿದು ಒಟ್ಟಿಗೆ ಬರುವೇರು ಬಂದ್ಪುಣ ಪುಲ್ಲಿ ಬರ್ಪೇರು ಬಂದ್ಪುಣಂಜಿ ನೆಟ್ಟು ಪೇರು ಮಾತ ಬೆಚ್ಚೆ ಮಾಲ್ತದಿಯರು ಆಂಡ ಮೊಕ್ಲು ಪೇರು ಬೆಚ್ಚೆ ಮಾಲ್ತಿನಂಚಿನೇ ಬತ್ತಿನ ತಂದೆ ಆ ಇಲ್ಲಡೆಗೆ ಮೊಕ್ಲನ್ನ ಇಲ್ಲಡೆಗೆ ಅಜ್ಜಿಯರ ಕೈಕಾರ ಬತ್ತಾರತ್ತು ಆಶೀರ್ವಾದ ಎತ್ತು ಮೊಕ್ಲು ಪೋಯ್ಜೇರು ಆಂಡ ಅವಳು ದಾನ ಅದು ಮಂಡ ಆ ದೈವ ಒಂಜಿ ದೈವ ಮಂತ್ರದೇವ ದೈವ ದಾನ ಮಲ್ತಂದು ಬಂದಂಡ ದುಂಬೆ ಆಯನ ಎಕಡೆ ಪನ್ಲೆಕ್ಕನೆ ಅಜ್ಜಿಯರನ್ನ ನಾಳೆದ ಕೊಡಿಟ್ಟಿನ ಹತ್ರ ಈ ದೈವಡ ಮೊಕ್ಕಲು ದಾಲದ ಈಜಿ ಅಂದಲ್ಲ ಆ ಮೊಕ್ಕಲ್ನ ಕಣ್ಣೀರನ್ನು ಈ ದೈವ ದೆತ್ತೊಂದಂಚಿನ ಒಂಜಿ ಪೊರ್ತು ಆ ಪೊರ್ತುಡು ಆ ಇಲ್ಲಲ್ಲ ಆ ಮದ್ಮೆಯನಂಚಿನ ಒಂತೆ ಸಮಯ ಅನ್ನಗ ಈ ಬಾಲೆಗೆ ಭಾರಿ ಕಷ್ಟ ಬತ್ತಂಡು ದಾಯ್ತ ಬಂದಂಡ ಅವು ಏರೆಗಳ ಪನಿಯರ ಒಂದಿನ ಭಾರಿ ಕಷ್ಟ ಬರ್ತದೆ ಓಲ್ ಬೋಂಡಲ್ಲ ಇಂಚಿನಲ್ಲ ಸಮಾಧಾನ ಆವಂದಿನ ಪೊರ್ತುಡು ಕೂಡ ಈ ಅಜ್ಜಿಯರ್ನ ಇಲ್ಲಡೆ ಬತ್ತದಾನಾಗ ಅಜ್ಜಿಯರು ಬಂದ್ಪೇರು ಎನ್ನ ದಾಲ ಇಜ್ಜಿ ಮಗ ಯಾನ್ ದಾಲ ನಿಕ್ಲೆ ದಾಲ ಒಂದು ಕೊಡ್ತಿಜ್ಜಿ ಅಂಚಪಗ ದಾಲ ಎಂಚಿನಲ್ಲ ಮಕ್ಳಿಗೆ ಸಮಾಧಾನ ಆವಂದಿನ ಅಂಚಿನ ಪೊರ್ತುಡು ಒಂಜಿ ದೈವಗೂ ದರ್ಶನ ಮಲ್ಪಡು ಅಂಚಿನ ಪೊರ್ತುಡು ಈ ದೈವ ಒಂಜಿ ನುಡಿಕೊರ್ಂಡು ನಿಕುಲು ಈ ಅಜ್ಜಿಯರೇ ನಿಕುಲು ಕಾರ್ದಂಟೆ ಪಾಡ್ಯಾರು ಈ ಪೇರು ಬೆಚ್ಚ ಅಂತಿನ ಪೇರನ್ನು ಮೊಕ್ಕಲು ದಾನೆ ಮಲ್ತಾರೆ ಮೊಕ್ಕಲು ಬತ್ತಿಜೇರು ಬಂದ್ಪುಣ ಪೊಡ್ತನಕ್ಕೆ ಪೇರನ್ನು ತಾರದ ಗೊತ್ತದೇರು ಅವು ನಿಕ್ಲೇರೆಲ್ಲ ಗೊತ್ತಿಜ್ಜಿ
ಐದು ಹತ್ರ ನಿಖಲು ಅಕ್ಲನೇ ಕೈಕಾರ ಪತ್ತೋಡು ಹತ್ತಂದೆ ನಿಖಲು ಓವೇ ರೀತಿಯಲ್ಲಿ ನಿಖಲು ಎನ್ವಾಪುಜಾರು ಎಡ್ಡಾಪುಜಾರು ಪಂಪಣಿ ವಿಷಯನು ದೈವರು ಬಂದೇರು ಐದೋಸ್ಕರ ಈ ವೇದಿಕೆಡು ನಿಖಲು ಮಾತೇರ್ಲ ಒಂಜಿ ಇಲ್ಲಲು ಅಪ್ಪೆ ಅಮ್ಮೆ ಅತನ ಅಜ್ಜಿ ಅಜ್ಜಿಯರು ಇತ್ತಂದಂಡ ನನ್ನ ಈ ರೀತಿದ ಓಲ್ಲ ತಪ್ಪ ಒಂದು ಲೇಖ ನಡಪೋಡು ಅಪ್ಪೆ ಮಡ ನಮಗೆ ಕೋಪ ಇತ್ತು ನಂಡಲ್ಲ ಅವೇನು ನಮ್ಮ ಜೋಕುಲು ಎಂಕ್ಲು ಜೋಕುಲು ಪನ್ಪೊಂಜಿ ಎಲ್ಜ ಭಾವನೆಡು ಆಕ್ಲ ಕಾರಗಡ್ಡಬಾರ್ದು ನಮ್ಮ ಇಲ್ಲಲ್ಲ ಶುಭ ಕಾರ್ಯಕ್ರಮ ಎಂಚಿನ ಆಪುಣು ನಂಡಲ್ಲ ಐನು ಎಡ್ಡೆ ರೀತಿ ಮಾತೇರ್ಲ ಒಂಜಿ ನಡಪಾಡು ಪನ್ಪಣ ಈ ವೇದಿಕೆ ನಿಖಲಮಿತ್ತು ಒಂಜಿ ಹೇಳಿಕೆಯನ್ನು ಕೊರೊಂದೊಲ್ಲೆ ದಯಬಂಡ ದೈವದಾದ ದೇವರದಾದ ಪನ್ಪುಣ ಇನಿಕ್ಕಲ ಕಾರ್ಣಿಕ ಬುಡ್ದು ಬೋತಿಜಿ ಪನ್ಪುಣಕ್ಕೆ ಒಂದು ಎಲ್ಯ ಉದಾಹರಣೆ ಈ ದೈವ ಓಲು ಇತ್ತು ನನ್ನೆಲ್ಲ ನಮ್ಮನ್ನು ರಕ್ಷಣೆ ಮಲ್ಪಿಯರು ಪನ್ಪುಣಕ್ಕೆ ಒಂದು ಉದಾಹರಣೆ ಅಂಚನೆ ಮಿಕ್ಲಿ ಮಾತ ಆ ಕೊರಗಜ್ಜೆ ಗುಳಿಗಜ್ಜೆ ಅಂಚಿನ ದೇವರು ಮಾತ ಎಡ್ಡೆ ಮಾಲ್ಪಾಡು ಅಂಚನೆ ನಮ್ಮಿನಂಚಿನ ನಾಗದೇವರ ನಿಕ್ಲೆ ಮಾತ ಎಡ್ಡೆ ಮಾಲ್ಪಾಡು ದೇವರ ಪ್ರಾರ್ಥನೆ ಮಲ್ತೊಂದು ನಿಕ್ಲೆ ಮಾತ ಸೌಭಾಗ್ಯ ಸಕಲ ಸೌಭಾಗ್ಯ ಕೊರಡಬಾರ್ದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಮಾತ ಎಡ್ಡೆ ಮಾಲ್ಪಾಡಂದು ಪ್ರಾರ್ಥನೆ ಮತ್ತೊಂದು ಜೈ ಕರ್ನಾಟಕ ಶೇಖರ ಉಚ್ಚಿಲ್ ಮೆರಡ ವಿನಂತಿ ಮಂತೊಂದುಲ್ಲ ಅಕ್ಲೊಟ್ಟಿಗೆ ಮಾತ ಬಿನ್ನೆರ್ಲ ಸೇರುಡು ಪಂದಕ್ಕೆ ಏನದಲ್ಲ ಸೊಲ್ಮೆಲು ಜಯಂತಗಟ್ಟಿ ಮೇರೆಗು ನನದುಂಬಗು ದಿವಂಗತ ರಾಮನಾಥ್ ಗಟ್ಟಿ ಮಿರ್ನ ಪರವಾದು ಸುನಿಲ್ ಗಟ್ಟಿ ವೇದಿಕೆಗೆ ಬರೋಡು ಬಂದಕ್ಕೆ ಏನೊಂದುಲ್ಲ ಕಿರಣ್ ಕೊಲ್ಯ ರವಿರಾಜ್ ಕೆ ನನ್ನ ದುಂಬಗು ದಿವಾಕರ್ ಬಗಮೆಲ ಮೇರು ಗೌರವ ಮಂದ್ಬಿಟ್ಟು ಏನೊಂದಿಲ್ಲ ರಂಜಿತ್ ಸೊಲ್ಮೆಲ್ ರಂಜಿತ್ ಮೇರೆಗು ನನ್ನದ ಮಗು ಶೈಲೇಶ್ ಕೊಲ್ಯ ಬೇರೆಗು ಸೊಲ್ಮೆಲು ಶೈಲೇಶ್ ಮೇರೆಗು ನನ್ನದ ಮಗು ನಿತಿನ್ ಸೊಲ್ಮೆ ಪೂಜಾರಿ
ಸೊಲ್ಮೆಲು ವೆಂಕಪ್ಪ ಪೂಜಾರಿ ಮೇರೆಗೂ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿಗೂ ಸ್ಥಳದಾನ ನೀಡಿದವರು ಶ್ರೀಮತಿ ಸುಗಂಧಿ ಇವರ ಪರವಾಗಿ ಶ್ರೀ ಮೋಹನ್ ಬೆಲ್ಚಾಡ ಇವರು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅಧ್ಯಕ್ಷರು ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕೊಲ್ಯ ಮೇರು ರಡ್ಡು ಭಿನ್ನಾದಿಗೆದ ಪಾತಿರುಡು ಪಂದಕ್ಕೆ ಏನೊಂದುಲ್ಲ ಅಂಜನೆ ಬಂದುಲೆ ಇನಿ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ದಕ್ಲು ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ ಕೊಡ್ತೇರು. ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿದ ಪರಿಸರದ ಕೈತಲ್ದ ದೇವಸ್ಥಾನ ಮಂದಿರ ದೈವಸ್ಥಾನದ ಪೂರ ಅಕ್ಲನ ಐತ ಗುರುಕಾರನಕ್ಲೇನು ಲೆತ್ತದು ಒಂಜಿ ಗೌರವ ಅರ್ಪಣೆ ಕೊರ್ಪುನ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ದಯಪಂಡ ನಮ್ಮ ಯಾಪಲ ಪರಿಸರದ ಸಂಘ ಸಂಸ್ಥೆಡು ಅನನ್ಯತೆಡು ಇತ್ತಂಡ ಅಕ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರ್ಪೇರು ನಮ್ಮಲ ಅಕ್ಲನ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರ್ಪೇರು ಪನ್ಪುನ ಒಂಜಿ ನಂಬಿಕೆಡು ಅಂಚ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಕೊರ್ದು ಇನಿ ಇಂಕ್ಲೇನು ಗೌರವ ಅರ್ಪಣೆ ಕೊಡ್ತಾ ಇಂಕ್ಲೆ ಮಾತ ಸಮಿತಿದ ಸದಸ್ಯರ ನಕ್ಲೆಗೆ ನನ್ನ ವೈಯಕ್ತಿಕವಾದ ನಮನಲು ಅಂಚನೆ ಬಂದುಲೆ ನಮ್ಮ ಯಾಪಲ ಒಂಜಿ ಕಷ್ಟಡು ಸಂದಿಗ್ಧ ಪರಿಸ್ಥಿತಿಡು ನಮ್ಮ ಮನಸ್ಸುಡು ಬರ್ಪುಣಿ ರಪ್ಪ ಅಜ್ಜ ಕಾಪಾಡಲೆ ಎನ್ನ ಕಷ್ಟನು ನಿವಾರಣೆ ಮನ್ಪುಲೆ ಪನ್ಪುನ ದಯಪಂಡ ಅಜ್ಜೆ ಕಷ್ಟ ಸಂದಿಗ್ಧನ ನಿವಾರಣೆ ಮನ್ಪೇರು ಪನ್ಪುನಂಜಿ ನಂಬಿಕೆಡು ಅವೇ ಪ್ರಕಾರ ಇನಿ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿದ ಸದಸ್ಯರನಕ್ಲು ಕರಿನ 25 ವರ್ಷದಿಂಚ ಅರಿನ ಶ್ರದ್ಧೆ ಭಕ್ತಿಡು ನಮನ ಮಂತೊಂದು ಅರ್ನ ಸೇವೆಯನ್ನು ಮಂತೊಂದು ಇನಿ 25ನೇ ವರ್ಷಡು ಈತ ಮಲ್ಲ ಒಂಜಿ ಮೂಜಿದಿಂತ ಕಾರ್ಯಕ್ರಮ ಕೊರಡಾಂಡ ಅಕ್ಲನ ಆ ಸಮಿತಿ ಸದಸ್ಯರನಕ್ಲನ ಒಂಜಿ ಶ್ರಮ ಶ್ರದ್ಧೆ ಭಕ್ತಿಡು ಆ ಒಂಜಿ ಅಜ್ಜನ ಅನುಗ್ರಹ ಇತ್ತದು ಈ ಕಾರ್ಯಕ್ರಮ ಕೊರಿಯರ ಸಾಧ್ಯ ಅಂಚಾದ ಆ ಸಮಿತಿದ ಸದಸ್ಯರನಕ್ಲೆ ಪೂರಕ್ಲೆಗಳ ಎನ್ನ ಅಭಿನಂದನೆಗಳು. ಅಂಚನೆ ನನ್ನ ದುಮ್ಮಗು ಈ ಆಧುನಿಕ ಪಾಶ್ಚಿಮಾತ್ಯ ಅನುಕರಣದ ಈ ನಮ್ಮ ಜವನೇರೇನು ತಿದ್ದು ನಂಚಿನ ನಮ್ಮ ಹಿಂದೂ ಸಂಸ್ಕೃತಿನ ಒರಿಪವನಂಚಿನ ಧರ್ಮನ ಒರಿಪವನಂಚಿನ ಎಡೆಡ್ಡೆ ಕಾರ್ಯಕ್ರಮ ಕೊರೊಂದು ಬಲೆ ಇಂಕ್ಲೆಗ್ ಗುಳಿಗ ಕೊರಗಜ್ಜ ದೇವರು ಅನುಗ್ರಹ ಮನ್ಪಡು ಪಣದನ್ನ ಬೇಡೊಂದು ಇಂಕ್ ಪಾತೆರೆ ರಡ್ಡು ಅವಕಾಶ ಕೊರನೇಕು ವಂದಿಸೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತಾಯ ಮನ್ಪೆ. ನಮ್ಮ ಆರಾಧ್ಯ ದೈವ ಶ್ರೀ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಗುಳಿಗಜ್ಜ ಮೇರೆಗೆ ಅಡ್ಡಬೂರೊಂದು ವೇದಿಕೆಡುಪುನ ಮಾತಾ ಬಿನ್ನರೆಗ್ಲ ಬೊಕ್ಕ ವೇದಿಕೆಡು ಎದುರುಡುಪುನ ಸ್ವಾಮಿ ಕೊರಗಜ್ಜನ ಭಕ್ತರೆಗ್ ಮಾತೆರೆಗ್ಲ ನಮಸ್ಕಾರ. ಇನ್ನು ನಮ್ಮ ಈ ಸಮಿತಿ ದಕಲು 25ನೇ ವರ್ಷದ ವಾರ್ಷಿಕೋತ್ಸವವನ್ನು ಮಂತೊಂದುಲ್ಲೇರು. ಆ ವಾರ್ಷಿಕೋತ್ಸವಡು ಈ ಮೂಜಿ ಇಂಥ ಕಾರ್ಯಕ್ರಮ ಮನ್ಪುಡಾಂಡ ಅಕ್ಲೊಂಜಿ ಏತೊಂಜಿ ಬಂಗ ಮತ್ತೇರು ಅನ್ನೋದು ಅವು ಅಕ್ಲಿಗೆ ಗೊತ್ತುಂಡು. ಈತ ಎಂಕ್ಲೇನು ಮಾತೆರೆಲ್ಲ ಒಂಜಿ ಲೆತ್ತದು ಸನ್ಮಾನ ಮಂತೇರು. ಈ ಸನ್ಮಾನ ಮಂತನಕ್ಕೆ ಅಕ್ಲಿಗೆ ಮಾತೆರೆಗ್ಲ ಕೃತಜ್ಞತೆಯನ್ನು ಕೊರ್ದು ಎನ್ನ ಈ ಪಾತೆರನ್ನು ಮುಕ್ತಾಯ ಸೋಮನಾಥನು ಎದುರದಿ ಒಂದು ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ದ್ವಾರಕ ನಗರ ಕೊಲ್ಯ ದತ್ತ 25ನೇ ವರ್ಷದ ಈ ರಜತ ಮಹೋತ್ಸವದ ಈ ಶುಭ ಸಂದರ್ಭಡು ವೇದಿಕೆಡು ಉಪ್ಪುನ ಗಣ್ಯಾದಿ ಗಣ್ಯರ್ಲ ಅಂಚನೆ ಎದುರೊಪ್ಪುನ ಭಕ್ತಾಭಿ ಮಾನಿಲು ಕಾರಣ ಸಾಧಾರಣ 25 ವರ್ಷದ್ದು ದುಂಬು ಈ ಮೂಲೆ ಎನ್ನ ಇಲ್ಲು ಮೂಲೆ ಇತ್ತನು ಮೂಲೆ ಮಿತ್ತು ಈ ಕ್ಷೇತ್ರ ದುಂಬು ಎಂಚೆ ಈ ದ್ವಾರಕ ನಗರ ಈ ಕೊಲ್ಲೆ ಎಂಚೆ ಇತ್ತಿನ ಬಂಡದ ಇತ್ತೆ ಎಂಚನ್ನು ಒಂದೊಂದು ಭಾರಿ ವಿಸ್ಮಯ 25 ವರ್ಷದ್ದು ದುಂಬು ಈ ಕೆಲವು ಆಸ್ಪಾತ್ರೆ ಒಂತ ಇಲ್ಲಿಡು ಇತ್ತದು ಒಂಜಿ ಅಜ್ಜನ ಕಟ್ಟೆ ಅಂತ ಬಂದದ್ದು ಒಂಜಿ ಮೂಲ ಅಜ್ಜನ ಕಟ್ಟೆ ಮೂಲ ಇತ್ತು. ಕ್ರಮೇಣ ವರ್ಷ ಪೋಣಗ ನೆತ್ತ ಆರಾಧನೆಲ್ಲ ಮಂತೊಂದು ಬತ್ತು ನಂಚಿನ ದುಂಬುದ ಹಿರಿಯಾರೆ ಮಂತೊಂದು ಬತ್ತದು ಒಂದೊಂದು ಇಲ್ಲಿಲ್ಲ ಆಂಡು ಇಲ್ಲಿಡು ಮೂಲ ಕಟ್ಟನಾಗ ಸ್ವಲ್ಪ ಗಲಾಟೆ ಅಂಚಿಂಚಿಲ ಅವಂದು ಬತ್ತಂಡು ಈ ಇಲ್ಲಾಗ ಬತ್ತಿನ ಲಕ್ಕವನಂಚಿನ ಪರಿಸ್ಥಿತಿಲ ಒಂಜಿ ಸ್ಥಾಯಿ ಮಾಡಿ ಮುಳಿತ್ತು ಅಂಚಾದ ಪುನಗ ಆ ಲಕ್ಕವನ ಈ ಪೊರ್ತುಡು ಈ ಅಜ್ಜೆ ಬೇರೆಲ್ಲ ಒಂಜಿ ರೀತಿಡು ಅಜ್ಜೆ ಲಕ್ಕವನಂಚಿನ ವಿಷಯಕ್ಕೆ ಒಂಜಿ ಪೋದಿ ಈ ಅಜ್ಜೆ ಅಕ್ಲೇನು ಕಾಪಾಡೊಂದು ಬತ್ತೇರು. ಕ್ರಮೇಣ ಇಂಚ ಆದು ಪುನಗ ಸಾಧಾರಣ ಮೆಕ್ಕಲು ಒಂಜಿ ಪ್ರಶ್ನೆ ಚಿಂತನೆ ಮಂತೇರು
ಐಡ್ದೊಕ್ಕ ಮುಲ್ಪ ಕ್ಷೇತ್ರಡು ಖಾಲಿ ಕೊರಗಜ್ಜೆ ಮಾತ್ರ ಹತ್ತು ಕ್ಷೇತ್ರಪಾಳೆ ಮಂತ್ರಗುಳಿಗಳ ಉಪ್ಪುನು ಪಂಡದು ಮಿಗಿಲ ತೋಜಿನ ಬೈದಕರ ಯಾರ ಸ್ಥಳದಾನ ಮಂತೇರು ಐಡ್ದೊಕ್ಕ ನೇನು ಪ್ರತಿಷ್ಠೆ ಮಂತೇರು ಪ್ರತಿಷ್ಠೆ ಮಂತಿನದು ಸಾಧಾರಣ 25ನೇ ವರ್ಷದ ರಜತ ಮಹೋತ್ಸವ ಮಂತನ ಈ ಸಂದರ್ಭಡು ದುಂಬೂರು ದಿಂಚಿನ ಈ ಪ್ರತಿಯೊಂದು ಇಲ್ಲದಕ್ಕಲ್ಲ ಇತ್ತೆ ಆರ್ಥಿಕ ಅಡವಾದಪ್ಪು ಹೋಟ್ಲಲ್ಲಿ ಅಲ್ಪ ಸ್ವಲ್ಪ ಎಡ್ಡೆ ನೆಮ್ಮದಿಡೆ ಉಳ್ಳೇರು ಅಂಚಾದು ಈ ಕ್ಷೇತ್ರ ಅಂಚನೆ ಈ ಜನಕ್ಕಳನ್ನ ಈ ಆಸ್ಪಾಸ್ತ ಪ್ರತಿ ಒಂಜಿ ಇಲ್ಲದ ಉದಿ ಈ ಅಜ್ಜೆ ನೆಲೆ ಉಂಟುದುಂಡು ಅಕ್ಲ ಕಷ್ಟವನ್ನು ಸ್ಪಂದನೆ ಮಂತದು ಅಕ್ಲ ಕಷ್ಟವನ್ನು ಸ್ಪಂದಿಸೋದು ಈ ಮೆಕ್ಳಿಗೆ ಪೂರ ನೆಮ್ಮದಿನ ಕೊರೊಂದುಳ್ಳೇರು ನನ್ನ ದುಮ್ಮುಗಳ ಅಕ್ಳಿಗೆ ಮಾತ್ರ ನಂಗೆ ಪೂರ ಈ ಅಜ್ಜೆ ಎಡ್ಡ ರೀತಿ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಈ 25 ವರ್ಷ ಆಯ್ನ ಈ ಸಂದರ್ಭಡು ನನ್ನ 50 ವರ್ಷ ಅಂದೆತ್ತ ನೆಜ್ಲ ವಿಜೃಂಭಣೆ ಆವಡು ಬಂದದು ಕೆಲವೊಂದು ಎಂಕ ಅವಕಾಶ ಮಂತು ಕೊರೋನಾ ನಿಕ್ಲೆ ಪೂರ ವಂದನೆ ಮಂತೊಂದು ಎಲ್ಲ ರಡ್ಡು ಪಾತ್ರ ಅಂಚನೆ ಗಣಪತಿಯರ ಆದಿಶಕ್ತಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣಿ ಯಾರನ್ನ ವಂದನೆ ಮಂತೊಂದು ಅಂಚನೆ ಏದಿ ಕಡಿಪುನ ಗಣಿಯರ್ನಗ್ಲ ಅಂಚನೆ ಎದುರು ತಿನ್ನಗ್ಲು ಪಂಡ ಒಂಜಿ ಸಾಧಾರಣ ಯಾನೊಂಜಿ ಈ ಜಾಗೇಡು 35 ವರ್ಷದಿಂಚಿಲ ಅಂಚಂಚಿ ಓಡಾಟ ಮಂತೊಂದಿತ್ತೆ ಆಯ್ದ ಬಕ್ಕ 25 ವರ್ಷ ಬಣ್ಣಾಗ ಮೂಲಂಜಿ ಅಜ್ಜನ ಒಂಜಿ ಎಲ್ಯ ಕಟ್ಟಾದು ಅಜ್ಜನ ಭಾರಿ ವಿಶೇಷವಾದ ಕಾರ್ಣಿಕ ನಡ್ತೊಂದಿತ್ತೇನೆ ಇದು ದಾದ ಬಣ್ಣಾಗ ಈ ಮನ್ನಡು ಒಂಜಿ 25 ವರ್ಷ నుంచి ಈ ಕೊರಗೆಜ್ಜಲ ಗುಲ್ಗೆಜ್ಜಲ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಆಪುಂಡು ಬಣ್ಣ ಬಣ್ಣಗ ಎಂಕೊಂಜಿ ಭಾರಿ ಸಂತೋಷದ ವಿಷಯ ದಾದ ಬಣ್ಣಗ ಯಾನು ಈ ಡೇಟೆ ಪೋನಾಗ ಅಜ್ಜಾಗ ಕೈ ಮಿಗ್ಗಂದೆ ಪೋಪುಣಿ ದಾ ಬಣ್ಣಗ ಎಂಕೊಂಜಿ ಅಜ್ಜಾಗ ಕೈ ಮಿಗ್ಗಿ ಬಣ್ಣ ಪೋಪುಣಿ ದಾದ ಬಣ್ಣಗ ಯಾನ ಇಲ್ಲಿ ಕಲ್ಲಪುಡ ಅಂಡಲ್ಲ ಎಂಕ ಅಜ್ಜನ ಒಂಜಿ ಕೋಲಣ್ಣಗ ಅಜ್ಜನ ನುಡಿಂಚ ಅಂದು ಒಂಜಿ ಕೀರ್ನ ಒಂಜಿ ಬಾರಿ ಒಂಜಿ ಎಂಕ ದುಮ್ಮುರ್ದಿಂಚಿಲ್ಲ ಓ ದೆಯ್ಯವಾಡು ಅಜ್ಜವಾಡು ಕೋರ್ದಬ್ಬವಾಡು ಮಲ್ರಾಯವಾಡು ವೈದ್ಯನಾಥವಾಡು ಹೋಗಲ್ಲ ಆ ಕೋಲ ನೇಮೆಚ್ಚಿಡು ಆ ಕೋಲ ಹಚ್ಚಿಡ್ಲ ಆಯ್ತು ಪರಪುಣಕ್ಕೆ ಏನೊಂದು ಅಜ್ಜೆ ಒಲ್ತುರ್ದು ಬತ್ತೆ ಎಂಚದ ಬತ್ತೆ ಪಣ್ಪುಣ ಸುಮಾರು ನುಂಡು ಅಂಚೆ ಅಜ್ಜನ ಕಾರ್ಣಿಕ ಎಲ್ಲೇ ಕಾರ್ಣಿಕ ಅತ್ತು ಅಜ್ಜನ ಬಾರಿ ಮಲ ಕಾರ್ಣಿಕ ಈ ದುಮ್ಮದ ಕಾಲಗಳು ನಮ್ಮ ಕುತ್ತಾದ ಪದವಡು ಅಜ್ಜನ ಕಟ್ಟ ಇತ್ತನಲ್ಲ ಐಕೊಂಜಿ ಜನಸಂಖ್ಯೆ ಕಮ್ಮಿ ಬಂದತಿ ನಾನು ಇಂತೊಂಜಿ ಒಂಜಿ ಒಂತ ದಿನದಿಂಚಿ ಐತಾರ ಅಜ್ಜನ ಕಟ್ಟೆ ಕುತ್ತಾರು ಪೋಂದುಲ್ಲೆ ಇತ್ತು ಅಜ್ಜನ ಕಟ್ಟೆಗೆ ಕುತ್ತಾರು ಪೋನಾಗ ಅಜ್ಜನ ಒಂಜಿ ಕಾರ್ಣಿಕ ಇಂಚೊಂದು ಬಣ್ಣದ ಎಂಕೊಂಜಿ ಭಾರಿ ಖುಷಿ ಬಂದ ಬಣ್ಣಗ ದುಮ್ಮದ ಕಾಲಡು ಅಜ್ಜನ ಕಟ್ಟೆಗೆ ಮಹಿಳೆಯರು ಬರ್ಪುಣಿ ಭಾರಿ ಕಮ್ಮಿ ಇತ್ತು ದಾದ ಪಣ್ಣಗ ಮಹಿಳೆಯರೇ ಅಲ್ಪ ಜಾಸ್ತಿ ಭಾರಿ ತೋಜೊಂದುಲ್ಲೇರು ದಾದ ಬಣ್ಣಗ ಅಜ್ಜನ ಆತ್ಮಲ್ಲ ಕಾರ್ಣಿಕ ನಡತೊಂದುಂಡು ಪಣ್ಣ ಭಾರಿ ಖುಷಿ ದಾದ ಬಣ್ಣ ಎಂಕ್ಲು ಐತರ ಪೋನಾಗ ಭಾರಿ ಮಲ್ಲ ಒಂಜಿ ವಿಶೇಷದ ಒಂಜಿ ನೇಂದು ಅಜ್ಜನ ಕಾರ್ಣಿಕ ಎಂಕ್ಲಿಗೆ ತೋಜೊಂದು ಅಂಚ ಆ ಅಜ್ಜೆ ಕೊರಗಜ್ಜೆ ಆ ದೊರಕನಗರದ 25 ವರ್ಷದ ಒಂಜಿ ಅಜ್ಜನ ಕಟ್ಟೆ ಗುಳಿಗಜ್ಜನ ಕಟ್ಟೆ 20 ವರ್ಷ ನಡತೊಂದುಲ್ಲೇರು ಆ ಭಾರಿ ಆ ಮನ್ಪುನಂಜಿ ಆ ಸಮಿತಿ ಪಂಡ ಭಾರಿ ಪೊರ್ಲುಡು ನಡತೊಂದಿಲ್ಲ ಪಂಡ ಕೆಲವು ಸಮಿತಿ ಅಂಚತ್ತಿ ಕೆಲವು ಸಮಿತಿ ಒಂತ ಸಮಯನಕನ ಉಳ್ಳಾಡು ಕಚ್ಚಟ್ಟ ಬತ್ತದು ಅವು ದಾದ ಅದು ಪೋಪುಂಡು ಇಂದು 25 ವರ್ಷ ನಿರಂತರ ಒಂಜಿ ನಡತೊಂದು ಬರೋದಿಲ್ಲ ಆ ಪಂಡಕ್ಕೆ ಒಂಜಿ ಸಂಘ ಸಮಸ್ಯೆದ ಭಾರಿ ಮಲ್ಲ ಒಂಜಿ ವಿಶೇಷ ನನ್ನ ಮಿತ್ತಿಗಿಲ್ಲ ಆ ಸಮಿತಿ ದೇವೇರು ಆ 50 ವರ್ಷ ಮುಟ್ಟ ಪೊರ್ಲು ನಡಪಾದು ಆ ಅಕ್ಲ ಮನ್ಪುಣ ಕೆಲಸ ಉದ್ಯೋಗ ಪೊರ್ಲು ನಡಪಾದು ಕೊರ್ದು ಅಕ್ಲ ಬೆರಿಸಾಯದು ಆ ಕೊರಗಜ್ಜಲ ಗುಲ್ಗೆಜ್ಜಲ ಅಕ್ಕಡೆ ರಕ್ಷಣೆ ಮಂತು ಕೊರ್ದು ಅಂಚನೆ ಈ ಮಣ್ಣದ ಪರಸರಡ್ಲ ಇತ್ತಿನಕ್ಲೆಲ್ಲ ರಕ್ಷಣೆ ಮಂತು ಕೊರ್ದು ಒಕ್ಕಲನ ಪೊರ್ಲುಡು ಬೆಳಗ ಒಂದು ನಂದೆ ಅಜ್ಜೆ ಅಂಚನ ನಂದ ದೀಪನ ಬೆಳಗೇನ ಅಂಚನ ಸಂಸಾರನೆಲ್ಲ ಬೆಳಗ ಒಂದು ಕೈತಾಲ್ ಇತ್ತಿನಕ್ಲೆಲ್ಲ ರಕ್ಷಣೆ ಮಂತು ಕೊರ್ದು ಪಕ್ಕ ಯಾಂದಾಲ ಹೆಚ್ಚ ಮೈಕೊಡು ಪಾತ್ರನ ಎತ್ತು ಬಣ್ಣ ಇಂಕ್ಲೆ ಕೆಲಸ ಹೆಚ್ಚೆಲ್ಲ ಮನ್ಪೇನ್ ಆ ಬಣ್ಣ ಇಂಕ್ಲೆ ಚಂದ್ರಶೇಖರ್ ಉಚ್ಚಿಲುಳ್ಳೇರು ಎದುರುಡು ಯಾರೊಂಜಿ ರಾಜಕೀಯದ ಒಂಜಿ ಗುರುಲ್ಲ ಪಣೋಲಿ ಬಣ್ಣ ಆರ್ನೊಟ್ಟಿಗೆ ನಾನು 3 ವರ್ಷ ಆರು ಅಧ್ಯಕ್ಷರು ಪುನಃ ಆರು ಒಡಾಟೋಟ ಮಂತೊಂದು ಇತ್ತೀನಿ ಅಂಚೆ ಅದು ಪುನಃ ಪಾತ್ಯರ್ನಿ ಭಾರಿ ಕಮ್ಮಿ ಹಾಕಿತ್ತೆ ರಡ್ಡು ಪಾತ್ಯರ ಅಂತನು ಅಂಜನೆ ಆ ಅಜ್ಜೆ ಪೊರ್ಲು ನಷ್ಟ ಮಂತೋಡು ಅವೇ ಪ್ರಕಾರ ಬಕ್ಕೊಂಜಿ ವಿಶೇಷದಾದ ಪಣ್ಣಗ ಎಲ್ಲಂಜಿ ಕಟ್ಟಿಲ್ದ ಒಂಜಿ ಹೊರ ಕಾಣಿಕೆ ಉಂಡು ಎಲ್ಲಂಜಿ 23 ತಾರೀಕಿಗೆ ಗುರುವಾರ ಎಂಕ್ಲನ ಜೈವೀರಮಾರ್ತು ಆಮಿಸಾಲೆ ಹಿಡ್ದು 14 ಗ್ರಾಮ ಒಟ್ಟಿಗೆ ಆದ ಪಿದಾಡುಂಡು ಅಂಚನೆ ನಿಕ್ಲು ಪೂರೆಲ್ಲ ಬತ್ತದು ಆ ಹೊರ ಕಾಣಿಕೆಲ್ಲ ಒಂಜಿ ಯಶಸ್ವಿ ಮಂತು ಕೊರಡು ಪಣ್ಣ ಎಂಕ್ಲಡಕ್ಕೆ ಏನೊಂದಿಲ್ಲ ಅವಿತ ರಡ್ಡು ಮೂಜಿ ಕಾರ್ಯಕ್ರಮ ಒಂಜಿ ಪುರಲ್ದಲ್ಲ ಅಲ್ತಿರ್ದ ಪಿದಾಡ್ತನು ಬಕ್ಕ ಕದಿರಿ ದೇವಸ್ಥಾನಕ್ಕೆಲ್ಲ ಅಲ್ತಿರ್ದ ಪಿದಾಡ್ತನು ಅಂಚನೆ ಎಲ್ಲಂಜಿದ
ಕಟೀಲ್ದಲ್ಲಪ್ಪೆನ್ನೆಲ್ಲ ಅಲ್ತಿರ್ದೆ ಪಿದಾಡೊಂದು 14 ಗ್ರಾಮ ಒಟ್ಟಿಗೆ ಅದು ಅಂಚ ನಿಕ್ಲು ಪೂರ ಬತ್ತದು ಆಯ್ಕೆ ಸಾಕಾರ ಮನ್ಪೋಡು ಅಂಚ ನನ್ನ ಆಪುನಂಚಿನ ಕೆಲಸನು ಪೊಳ್ಳುಡ ಕೊರಗಜ್ಜೆ ನಡಪಾದು ಕೋಡು ಪಂಪಂಡದು ಎನ್ನ ರಡ್ಡು ಪಾತ್ಯರನ್ನು ಮಿಗ್ತದೆ ನಗರ ಕುಲ್ಯ ಸೋಮೇಶ್ವರ ನೆತ್ತ 25ನೇ ವರ್ಷದ ಕೋಲೋತ್ಸವದ ಒಂಜಿ ಸಭಾ ಕಾರ್ಯಕ್ರಮದ ವೇದಿಕೆಡುಪುನಂಚಿನ ಮಾತಗಣ್ಯರೇ ಸುರುಕಾದ ಸೋಮನಾಥ ದೇವರನ್ನು ಸಾಷ್ಟಾಂಗ ನಮಿಸೊಂದು ಮುಲ್ತ ದೈವ ಏನಂಚಿನ ಗುಳಿಗ ಕೊರಗಜ್ಜನ ಇನಿ ಸಾಷ್ಟಾಂಗ ವಂದಿಸೊಂದು ವೇದಿಕೆಡುಪುನಂಚಿನ ಮಾತ ಆತ್ಮೀಯ ಗಣ್ಯರೇ ಸೇರಿದನಂಚಿನ ಮಾತ ಭಕ್ತಾದಿ ಬಂಧುಲೆ ಇನಿ ಕೊರಗಜ್ಜ ಒಂಜಿ ಕ್ಷೇತ್ರದ 25ನೇ ವರ್ಷದ ವರ್ಷಾಚರಣೆಡು ನಗು ಮಾತ ಭಾಗವಹಿಸಿರ ಬಾರಿ ಸಂತೋಷ ಆವೊಂದುಂಡು ಇನ್ನು ಕೊರಗಜ್ಜ ದೈವದ ಇತಿಹಾಸದ ಪುಟಕಲೇನು ಒಂಜಾತ್ ನಮ್ಮ ಧರ್ಮಚಾವಡಿಡು ಕೂಲ್ದಿನಂಚಿನ ಮಹನೀಯರು ಇನಿ ಐದು ಉಲ್ಲೇಖನ ಮಲ್ತೇರು ಇನಿ ಪರಶುರಾಮನ ಸೃಷ್ಟಿದ ಈ ಒಂದು ತುಳುನಾಡದ ಕ್ಷೇತ್ರಡು ನಗು ಮಾತ ಗೊತ್ತಿತ್ತಲಕನೆ ನಮ್ಮ ಕೃಷಿ ಪ್ರಧಾನವಾಯಿನಂಚಿನ ದೇಶ ಆ ಕೃಷಿಗೆ ಅವಲಂಬನೆ ಮಲ್ತೊಂದು ಕೃಷಿಯೇ ಪ್ರಧಾನವಾದ ನಮ್ಮ ಜೀವನ ಪದ್ಧತಿಗೆ ಪೂರಕವಾಯಿನಂಚಿನ ಒಂದು ವಾತಾವರಣ ಉಪ್ಪುನಂಚಿನ ಆ ಸಂದರ್ಭಡು ಕೃಷಿನ ನಮ್ಮೊಂದು ಬದುಕೊಂದಿತ್ತನಂಚಿನ ನಮ್ಮ ಸಮಾಜ ಬಂದರು ಇನಿ ಆ ಒಂದು ಕೃಷಿಗೆ ರೋಗ ರುಜಿನಲು ಬತ್ತನಂಚಿನ ಸಂದರ್ಭಡು ಇನಿ ಆ ಕಾಲಡು ಬಾರಿ ಆರ್ಥಿಕವಾಯಿನ ಸಮಸ್ಯೆ ಉಪ್ಪನಾಗ ಆರ್ಥಿಕ ತೊಂದರೆ ಉಪ್ಪನಂಚಿನ ಸಂದರ್ಭಡು ಕೃಷಿಕಲೆಗೆ ತೊಂದರೆ ಅಪ್ಪನಂಚಿನ ಕಾಲಘಟ್ಟಡು ಇನಿ ಬೇತದಾಲ ವಿಧಿ ಚಂದನಂಚಿನ ಸಂದರ್ಭಡು ಇನಿ ದೈವ ದೇವರಿಗೆ ಮೊರೆ ಪೋಪನಂಚಿನ ಕಾಲಘಟ್ಟ ಇತ್ತಂಡಿಗೆ ಇನಿ ಐದೊಟ್ಟಿಗೆ ಒಂಜಿ ಕೊರಗಜ್ಜೆ ಇನಿ ಸರಳ ಒಂಜಿ ಸೇವೆನ ಬಯಕು ಒವ್ವೆ ಒಂಜಿ ಆಡಂಬರದ ಸೇವೆನ ಬಯಕಂದೆ ಒಂಜಿ ಬೀಡಡ್ ನಮ್ಮ ದೀದು ಪ್ರಾರ್ಥನೆ ಮಲ್ತಂಡಲ್ಲ ಐಕೆ ಸಂಪೂರ್ಣವಾಯಿನ ಫಲತಿಕ್ಕುನಂಚಿನ ಉದಾಹರಣೆಡು ದಕ್ಷಿಣ ಕನ್ನಡ ಅವಿಭಜಿತ ಜಿಲ್ಲೆಲೆಡು ನಮ್ಮ ಮಾತ ತೂವೊಂದುಲ್ಲ ಇನಿ ಕೊರಗಜ್ಜನ ಇನಿ ಆದಿಕ್ಷೇತ್ರ ಓಲೊಂದು ಕೆಂಡ ನಮ್ಮ ಉಳ್ಳಾಲದ ಮಣ್ಣದ ಕುತ್ತಾರಡು ಇನಿ ಅಲ್ಪ 7 ತಿಕ್ಕಡು ಇನಿ ಮೂಲ ಒಂಜಿ ಕ್ಷೇತ್ರವಾದ ಇನಿ ಜನಕಲ್ನ ಒಂಜಿ ಆರಾಧನೆಗೆ ಜನಕಲ್ನ ಭಕ್ತರು ನಮ್ಮ ನಂಬಿಕೆಗೆ ಅನುಸಾರವಾದ ನಮ್ಮ ದಾದ ನಮಕ್ಕೆ ಸಮಸ್ಯೆ ಉಂಡ ನಮ್ಮ ದಾದ ಅಂದ್ಲ ತೊಂದರೆ ಎತ್ತನಂಡ ಪ್ರಾರ್ಥನೆ ಮಲ್ತೊಂದು ಅಕ್ಲ ಪರಿಹಾರ ತೂಪನಂಚಿನ ಒಂಜಿ ಬಾರಿ ಎಲ್ಲೆ ಮಟ್ಟಿಡು ಸೇವೆ ದೆತ್ತೊನಂಚಿನ ಒಂಜಿ ದೈವ ಎತ್ತಂದಂಡ ಕೊರಗಜ್ಜೆ ಎಂದು ಪನಿಯರ ಬಾರಿ ಸಂತೋಷ ಒಂದುಂಡು ನಮ್ಮ ಮಾತಾ ಇನಿ ನಂಗೆ ಮಾತಾ ಗೊತ್ತಿತ್ತು ಲೆಕ್ಕನೆ ಯಾಕಡೆ ಪನ್ಲೆಕ್ಕನೆ ಕೃಷಿ ಪ್ರಧಾನ ವಹಿಂಚಿನ ಆ ಒಂಜಿ ಕ್ಷೇತ್ರಡು ದುಂಬುದ ದಿನಕುಲೆಡು ಇನಿ ನಮ್ಮ ಮಾತ ಆರ್ಥಿಕವಾಯಿನಂಚಿನ ದುರ್ಬಲ ಒಂಜಿ ಗ್ರಾಮಾಂತರ ಪ್ರದೇಶಡು ಬಾಳದು ಬದುಕನಂಚಿನ ಸಂದರ್ಭಡು ಇನ್ನು ನಮ್ಮ ಇಲ್ಲಡು ಎರಗಾಂಡ್ಲ ಪೊಂಜೋಕ್ಲೆಗೆ ಮದಿಮೆ ಮಾಸಿರಿದಾಲ ಆವಡದಿತ್ತನಂಚಿನ ಸಂದರ್ಭಡು ನಂಗೆ ಮಾತ ಪದ್ದೈ ಬಂಗಾರದ ಕೊರತೆ ಇತ್ತನಂಚಿನ ಸಂದರ್ಭಡು ನನ್ನ ಮಗಲಿಗೆ ಒಂಜಿ ಆಡಂಬರದ ಮದಿಮೆ ಆವಡು ಮಾತೆರಗ್ಲ ಪಾಡ್ಲೆಕ್ಕನೆ ಒಂಚೂರು ಬಂಗಾರ ಪಾಡದು ಅಲ್ಲ ಮದಿಮೆನೆ ಪೊರ್ಲನ್ನು ತೂವಡು ಪನಪಿನ ಒಂಜಿ ಮನದಾಳ ಇತ್ತನಂಚಿನ ಸಂದರ್ಭಡು ಆರ್ಥಿಕವಾಯಿನ ಸಿತ್ತಿಟ್ಟು ನಂಗೆ ಅವನ ಮಾತ ಮಲ್ಪೆರಗೆ ಸಾಧ್ಯ ಜಂದನಂಚಿನ ಪೊರ್ತುಡು ಇನ್ನು ದುಮ್ಮನಾನಿದ ದಿನಟು ಒಂಜಿ ಮನೆಟು ಬೀಡದಿದ್ದು ಎಲ್ಲ ದಿನಕ್ಕೂ ಎನ್ನ ಮಗಲಿನ ಎನ್ನ ಮೆಗ್ದಿನ ಮದಿಮೆ ಉಂಡು ಐಕ್ ಪದ್ದೈ ಬಂಗಾರನ ಕೊರಡೊಂದು ಪಂಡ್ದು ಪ್ರಾರ್ಥನೆ ಮಲ್ತು ದುಂಬನಾದಿಂತ ದಿನಕುಲೆಡ ಮನೆಟ್ಟು ಬೀಡದಿದ್ದು ಪ್ರಾರ್ಥನೆ ಮಂತಂಡ ಮನದಾನಿದಾತ ಬಲ್ಪುಗು ನಂಗೆ ಮಾತ ಪದ್ದೈ ಬಂಗಾರ ತಿಕ್ಕೊಂದು ನಮ್ಮ ಮದಿಮೆದ ಆ ಪೊಂಜೋಕಲಿನ ಮದಿಮೆದ ಪೊರ್ಲನ್ನು ತೂಪನಂಚಿನ ಕಾಲಘಟ್ಟ ಆನಿದ ಕಾಲುಡು ಇತ್ತಂಡೆಗೆ ಅಂಡ ಕ್ರಮೇಣ ಇನಿ ನಮ್ಮ ಮಾತ ಕಲಿಯುಗಡು ನಂಬಿಕೆದ ಕೊರತೆ ಹಿಡ್ದಾದ್ರೆ ಅವು ಮಾತ ಮಾಯ ಆತನಂಚಿನ ಸಂದರ್ಭ ಕೆಲವೊಂದು ಇತಿಹಾಸ ಪುಟಕ್ಲೆಡು ನಮ್ಮ ತೆರಿವಂದ ಅಂಚಾದ ಇನಿ ಈ ಭಾಗಡು ಒಂಜಿ ಗ್ರಾಮಡು ದೈವ ದೇವಸ್ಥಾನ ಏತು ಪೊರ್ಲುಡು ಜೀರ್ಣೋದ್ಧಾರಾದ ಯಾವ ಲಕದುಂತುಂಡ ಆ ಗ್ರಾಮಗೂ ಇನಿ ಖಂಡಿತವಾದ ಅಭಿವೃದ್ಧಿಯಿಂದ ಪನಪನ ನಮ್ಮ ಹಿರಿಯಕಲ್ಲ ಪಾತ್ರದ ಲೆಕ್ಕನೆ ಇನಿ ಒಂಜಾತ್ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉದ್ದ ಕಲಕು ಮಸ್ತ್ ದೇವಸ್ಥಾನ ಪುರಾತನ ದೇವಸ್ಥಾನ ಜೀರ್ಣೋದ್ಧಾರ ಸೋಮನಾಥ ಆ ಕ್ಷೇತ್ರದ ಜೀರ್ಣೋದ್ಧಾರ ಇಂಚ ಮಾತ ದೇವಸ್ಥಾನಗಳು ಅಭಿವೃದ್ಧಿ ಆಪುನಂಚಿನ ಆ ದಿನಕುಲೆಡು ನಮ್ಮ ಮಾತ ಗ್ರಾಮ ಅಭಿವೃದ್ಧಿ ಆದ ನಮ್ಮ ಇಂಚಿನ ಇಷ್ಟಾರ್ಥನ ಕೇಂದ್ರಂಚಿನ ಆ ಒಂದು ಸಂಗತಿ ಇನಿ ಆ ದೇವರು ದೈವಲು ನಮ್ಮ ಇಷ್ಟಾರ್ಥನ ನೆರವೇರಿಸಂಚಿನ ಉದಾಹರಣೆ ಉಪನಂಚಿನ ಈ ಸಂದರ್ಭಡು ಇನಿ ಒಂಜಾತ್ ನಮ್ಮ ಅತಿಥನಕಲು ಯಾಕಡೆ ಪಂಡೇರು
ಇನಿ 25 ವರ್ಷದ ದುಂಬು ಇವಾಗ ಬಾರಿ ಕುಗ್ರಾಮ ಇತ್ತನಂಚಿನ ಆ ಒಂಜಿ ಪ್ರದೇಶಡ್ ಇನ್ನು ಭಾರಿ ಸಮಸ್ಯೆಲು ಇತ್ತನಂಚಿನ ಪ್ರದೇಶಡ್ ಇನ್ನು ಸುರುತಾದ ನಮ್ಮ ಈ ಸಮಸ್ಯೆಗೆ ಪರಿಹಾರ ಕೊರ್ಪುನ ದೈವಲು ಏರೊಂದು ಚಿಂತನೆ ಮಲ್ಪನಾಗ ಗುಳಿಗ ಬಕ್ಕ ಕೊರಗಜ್ಜ ದೈವದ ಒಂಜಿ ಗುಡಿನ ನಿರ್ಮಾಣ ಮಲ್ಪನ ಮುಖಾಂತರ ನಮ್ಮ ಸಮಸ್ಯೆಗೆ ಪರಿಹಾರ ತು ಒಂದು ಇನಿ ಈ ಭಾಗ ದ್ವಾರಕ ನಗರದ ಈ ಸೋಮೇಶ್ವರ ಭಾಗದ ಇನಿ ಮಾತ ಜನಕುಲ್ಲ ಅಭಿವೃದ್ಧಿ ಪತ್ತಟ್ಟು ಇನಿ ಪೋಪುನಂಚಿನ ಒಂಜಿ ವಿಶೇಷತೆ ಉನ್ನಗ ಕೊರಗಜ್ಜ ಈ ಒಂದು ದೈವ ನಂಗೆ ಮಾತ ಅನುಗ್ರಹ ಮಲ್ತೇರಂದ ಪನಿಯರೆ ಇನಿ ಭಾರಿ ಸಂತೋಷ ಆ ಒಂದುಂಡು ಯಾಕಡೆ ನಮ್ಮ ಚಿದಾನಂದ ಉಚ್ಚಿಲ್ರಿ ಪಂಡೇರಿ ಒಂಜಾತಿ ಭಜನೆ ಇನಿ ಕಾರ್ಯಕ್ರಮಲು ಓಲು ನಡಪುಂಡ ಭಜನೆ ಇತ್ತು ಅಲ್ಪ ವಿಭಜನೆ ಇಜಿಂದ ಪನಪ ನಮ್ಮ ಹಿರಿಯಕ್ಕಲ ಆ ಚಿಂತನೆದ ಮುಖಾಂತರ ನಮ್ಮ ಭಜನದ ಕಾರ್ಯಕ್ರಮ ನಿತ್ಯ ಮಲ್ಪನಾಗ ನಮ್ಮ ಇಲ್ಲಡಿಪ್ಪನಂಚಿನ ಎಲ್ಲೆಲ್ಲ ಸಣ್ಣ ಪುಟ್ಟ ತೊಂದರೆಗಳ ನಿವಾರಣೆ ಅದು ನಮ್ಗೆ ಸಂತೃಪ್ತಿದ ಜೀವನ ಸಾಧಿಸೋರಿಗೆ ಸಾಧ್ಯ ಉಂಡು ಪನಪನ ಈ ಒಂಜಿ ಉಲ್ಲೇಖದ ಒಟ್ಟಿಗೆ ಇನಿ ಮಸ್ತ್ ಜನಕುಲು ಇನಿ ಎಡೆಡ್ಡೆ ಅಭಿಪ್ರಾಯನ ಕೊರಿಯರು ಇನಿ ಈ ಒಂಜಿ ಕ್ಷೇತ್ರಡು ನಂಬಿನಕಲೆ ಗಿಂಬು 10 ಜನ ಒಟ್ಟು ಸೇರಿದು ಪ್ರಾರ್ಥನೆ ಮಲ್ತಂಡ ಖಂಡಿತವಾದಲ ದೈವ ಸಂಪೂರ್ಣವಾಯಿನ ಅನುಗ್ರಹನ ಕೊರ್ಪುಂಡು ಪನ್ಪಿನೆಗೆ ಮಸ್ತ್ ಉದಾಹರಣೆಗಳು ನಮ್ಮ ತೂತ ಅಂಚಲ್ಪ ಈ ಒಂಜಿ ಕ್ಷೇತ್ರಡ್ 10 ಜನ ಅನಾದಿ ಕಾಲದ ಕಡೆ ಏನಿ ಆಯ್ತ 25 ವರ್ಷದ ಇತಿಹಾಸದ ಪುಟಕ್ಲೇನು ಏನಿ ಪಂಡೇರು ಮಸ್ತ್ ಹಿರಿಯಕುಲು ಕೊರಗಜ್ಜನಲ್ಪ 10 ಜನ ಪ್ರಾರ್ಥನೆ ಮಲ್ತನಂಚಿನ ಆ ಸಂದರ್ಭಡು ಮಸ್ತ್ ಜನತ ರೋಗ ರುಜನಲು ಪಡು ಬೇತೆ ಬೇಸ ಸಮಸ್ಯೆಲು ನಿವಾರಣೆಗೆ ಪೂರಕವಾಯನಂಚಿನ ಕೊರಗಜ್ಜನ ಈ ಒಂಜಿ ಕ್ಷೇತ್ರ 25ನೇ ವರ್ಷ ದಾಪುಗಾಲ ದೀಪನಂಚಿನ ಈ ಸಂದರ್ಭಡು ನನ್ನ ದುಂಬದ ದಿನಕುಲೆಡೆ ಯಾಕಡೆ ನಮ್ಮ ಸೋಮನಾಥ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಸೂರ್ಯನಾರಾಯಣ ಹೊಳ್ಳೆಲ್ಲರ ಒಂಜಿ ಪಾತೆರ ಪಂಡೇರಿಗೆ ದುಂಬದ ದಿನಕುಲೆಡು ಕೊರಗಜ್ಜನ ನಂಬುನಂಚಿನ ಭಾರಿ ಸಮೂಹ ಉಪ್ಪುನಂಚಿನ ಈ ಸಂದರ್ಭಡು ನನ್ನ ದುಂಬದ ದಿನಕುಲೆಡು ಕೊರಗಜ್ಜಗೆ ಬಂಗಾರದ ಮುಟ್ಟಲನೆ ಆಬಡು ತಿಕ್ಕಡೆಯಿಂದ ಪನ್ಪನ ಲೆಕ್ಕಡು ಇನಿ ಆರ್ನ ಬಾಯಿಡ್ ಪಾತೆರನು ಪಂತೇರು ನನ್ನ ದುಂಬದ ದಿನಕುಲೆಡು ನಮ್ಮ ಮಾತಾ ಇನಿ ಶಕ್ತಿವಂತರಾದು ಆ ಬಂಗಾರದ ಮುಟ್ಟಲೆ ಆ ಒಂಜಿ ಕೊರ್ದು ಆ ಕೋಲದ ಒಂಜಿ ಪೊರ್ಲನ್ನು ತೂಪುನಂಚಿನ ಭಾಗ್ಯ ನಂಗೆ ಮಾತೆರಗಳ ಬರಡಿಂದ ಈ ಸಂದರ್ಭಡು ಪನ್ನೊಂದು ಈ ಒಂಜಿ ಒಂಜಿ ವಿಶೇಷದಾದಂದು ಪಂಡ ಮಸ್ತ್ ಜನ ದೇವಸ್ಥಾನ ಬೊಕ ದೈವ ಸ್ಥಾನಡು ಇನಿ ಪ್ರಧಾನ ಸೇವೆ ಮಲ್ತೊಂದು ತಮ್ಮನ ಆ ದೈವದ ಒಂಜಿ ಕಾರ್ಯಗೂ ತೊಡಗಿಸುವನ ಮುಖಾಂತರ ಅಕುಲು ಎಡ್ಡೆ ಸೇವೆ ಮಲ್ಪನ ಮುಖಾಂತರ ಇನಿ ಊರದ ಜನಕುಲಿನ ಸಂತೃಪ್ತಿದ ಜೀವನ ನಡಪಾರಗೆ ಒಂಜಿ ದಾಪುಕಾಲು ಪಾಡ್ದನಂಚಿನ ಮಸ್ತ್ ಗಣ್ಯರೇನು ಇನಿ ಅಭಿನಂದನೆ ಮಲ್ತನವು ಭಾರಿ ಸಂತೋಷ ಕೊರೊಂದುಂಡು ಅಕ್ಲು ಮಾತ ನಂಬಿನಂಚಿನ ಶಕ್ತಿಲು ಅಕ್ಲಿಗೆ ಶಕ್ತಿನ ಕೊರಡು ಒಂಜಾತಿ ಗ್ರಾಮದ ಅಭಿವೃದ್ಧಿ ಜನಕುಲ್ನ ಸೇವೆ ಸಮಾಜ ಸೇವೆ ಮಲ್ಪನಂಚಿನ ಶಕ್ತಿನ ಮಾತೆರಗ್ಲ ನಿಕ್ಲೆಗೆ ತಿಕ್ಕಡಂದು ಈ ಸಂದರ್ಭಡು ಪನೊಂದು ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮಗೆ ಲೆತ್ತದು ಎಂಕರೆಡ್ಡು ಪಾತ್ರ ಅವಕಾಶ ಮಲ್ತುಕೊರನಂಚಿನ ಕೊರಗಜ್ಜ ಸೇವಾ ಸಮಿತಿದ ಅಧ್ಯಕ್ಷರು ಪದಾಧಿಕಾರಿನಕ್ಲು ಸೇರನಂಚಿನ ಮಾತೆಯನ್ನ ಆತ್ಮೀಯ ಬಂಧುಲೆಗೆ ನಮನ ಸಲ್ಲಿಸಂದು ಎನ್ನ ಪಾತ್ರ ಅಂತವೆ. ಜೈ ಹಿಂದ್ ಜೈ ಭಾರತ್. ಚಿದಾನಂದ ಉಚ್ಚಿಲ ಮೇರೆಗೆ ಧನ್ಯವಾದ ಸಮರ್ಪಣೆ ಕೊರ್ರೆಲ್ಲೆರು ಕುಮಾರಿ ಸಂಜನಾ ಮಾತಾ ಗಣ್ಯರಿಗ್ಲ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಮಾಧ್ಯಮ ಮಿತ್ರರಿಗ್ಲ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿದ ಪರವಾದ ಧನ್ಯವಾದಗಳು.